నాగేష్ అన్న మళ్ళీ భలే నాగేష్ అన్న ఎంచొల్లారు. జై శ్రీరామ్ జై శ్రీ కృష్ణ ఇని ನಿಧಾನ ಚೇಂಜ್ ಆಯ್ತು ನಾವು ನಾಗೇಶ್ ಅಣ್ಣ ಜೈ ಶ್ರೀರಾಮ್ ಇತ್ತು ನಿನ್ನೆ ಜೈ ಶ್ರೀ ಕೃಷ್ಣ ಆತು ಎಂಚೊಲ್ಲಾರ ನಾಗೇಶ್ ಅಣ್ಣ ಅವನ ಸಾಂಡೆ ಇರ್ನ ದಾದ ಸ್ಪೆಷಲ್ ಇನಿ ಬರ್ನಕನೇ 90 ವರಪುಂಡು ನಾಗೇಶ್ ಅಣ್ಣ ಇರು ಬರ್ತನೆ ಫಸ್ಟ್ ಏರ್ಲ ಎಜ್ಜಿ ಮೂಲು ಪೂರ ನನ ಬರೋಡು ಸ್ವಾಗತ ಎರೆಗ್ 90 ಸ್ವಾಗತ ಮಲ್ಪೇರು ನಾಗೇಶ್ ಅಣ್ಣೆ ನಾಗೇಶ್ ಅಣ್ಣ ಗೋಡೆದಾದ ಬಿಸಿ ಇತ್ತಾರ ನಾಗೇಶ್ ಅಣ್ಣ ಕೋಡೆ ಬಿಸಿ ಇತ್ತಾರ ಒನ ಶಾಂಡೆ ನಾಗೇಶ್ ಕಜ್ಜುಪು ಎಂಚ ಉಲ್ಲರು ವನಸ ಆತುಜಿಗೆ ಕೋಡೆ ಬಿಸಿ ಇತ್ತೇರ್ಗೆ ಬಾಲೆಂಚಲ್ಲ ನಾಗೇಶ್ ಅಣ್ಣ ಬಾಲೆಂಚಲ್ಲಲ್ಲಿ ಕೋಡೆ ಸತೀಶ್ ಅನ್ನೇ ನಾಡೊಂದಿತ್ತೇರಿರೇನು ನಾಗೇಶ್ ಅನ್ನೇ ಬೈದು ಜರತ ಅಂದು ನಾಗೇಶ್ ಅಣ್ಣಗ ದಾದೆ ಕಜುಪು ಇಜ್ಜೆರಂಗಿ ನಾಗೇಶ್ ಅಣ್ಣ ದಾದ ಕಜಿಪಿರೇಗು ಅರೆ ಕಜಿಪೆ ನನ್ಗೆ ಗೊತ್ತು ಜರ ಅವನ ಸಾತು ಜತ್ತ ಅಂಚ ನಾಗೇಶ್ ಅಣ್ಣಗೆ ನೀ ಫಸ್ಟ್ ಕಿರೀಟ ಅರೆಗ ನಾಗೇಶ್ ಅಣ್ಣ ಉಳ್ಳಾರಿపోయారు ನಾಗೇಶ್ ಅಣ್ಣೆ పోయారు ಅಂದು ಒರಿ ಏರ ಉಲ್ಲೇರು ಆ ಕಮೆಂಟ್ ಮಾಡೊಂದಿಜ್ಜೇರು ಏರು ನಾಗೇಶ್ ಅಣ್ಣೆನ ಅತ್ತಿ 2 ಜನ ಉಲ್ಲೇರು ಬಲೆಗೆ ಸಪೋರ್ಟ್ ಮನ್ಪ್ಲೇಕ್ ಬಲೆ ನಿಕ್ಲು ಜಾಯಿನ್ ಆಯ್ದಕ್ಕೆ ಎಂಕ್ಲೆ ಸಪೋರ್ಟ್ ಮನ್ಪ್ಲೆ ಕಮೆಂಟ್ ಮಾಡ್ಲಿ ಲೈಕ್ ಕೊರ್ತಾರೆ ಲೈಕ್ ಕೊರ್ಲಿ ಸತೀಶ್ ಅಣ್ಣೆ ಬರ್ತೀರ ಹಾಯ್ ಲೈಕ್ ಕೊರ್ತೆ ಒಂದೊಂದುಲ್ಲೇರು ಓಕೆ ಸತೀಶ್ ಅಣ್ಣ ಬಲೆ ಇನ್ನು ನಾಗೇಶ್ ಅಣ್ಣೆ ಉಲ್ಲೇರು ಮಾಲ್ ಉಂಡು ಇನಿ ಮಾಲ್ ಉಂಡು ಸತೀಶ್ ಅಣ್ಣವೇ ಇನಿ ಮಾಲ್ ಉಂಡು ಇನಿ ಏತ್ಲ ಮಾಲ್ ಒಲಿ ಸತೀಶ್ ಅಣ್ಣ ಎಂಚೊಲ್ಲರು ಒನ ಸಾಂಡೆ ದಾದ ಸ್ಪೆಷಲ್ ಇರೆಗ್ ಇನಿ ಏತ್ಲ ಮಾಲ್ ಒಲಿ ಸತೀಶ್ ಅಣ್ಣವೇ ಮಾಲ್ ಉಂಡು ಮಂಡೆ ವೆಚ್ಚ ಅಲ್ಪರ್ಜಿ ಕೋಡೆ ಎತ್ತು ಜಾತೇರೆಗ್ ಇನಿ ಫಸ್ಟ್ ಬೈದೇರು ಮಾಲ್ದಾರು ಒನ ಸಾತುಜಿ ಸತೀಶ್ ಅಣ್ಣ ಸ್ಪೆಷಲ್ ದಾಲೆಜ್ಜಿ ಬಯ್ಯಾಡು ನೀರುಳ್ಳಿ ಬಜೆ ಎತ್ತುಂಡು ಯಾನೆ ಮಲ್ತಿನ
ಅಂಚ ನೀರುಳ್ಳಿ ಬಜೆ ತಿಂಡೆ ಅಂಚ ವನಸ ನನ್ನ ಅವಡು ಮಲ್ಲ ಬಿಲ್ಡಪ್ ಕೊರಚಿ ಹೊಕ್ಕಡ್ಜಿಂದ ಇರ್ನಾಲ ವನಸ ಆತುಜಾ ಓಕೆ ಓಕೆ ಎನ್ನಲ ವನಸ ಆತುಜಿ ಮೀನ್ ಫ್ರೈ ಬೊಕ್ಕ ಟೊಮೆಟೊ ಸಾರ್ಗೆ ಓಹೋ ದಾದೆ ಮೀನು ಫ್ರೈ ದಾದೆ ಮೀನಿ యాన్ అక్కనిళ్ళకపోతే ఓ అందా ఇరు జోటర్ వస్తాడు ఉల్లారా ఏ పెనిపోయింది బూతాయా బూతాయి మీన్ ఫ్రై ఇలా టొమాటో సారు ఇనిపోయినాయి అక్కనిళ్ళకు దాదా అక్కనిళ్ళాడు విశేషం ఉండే గమ్మత్తుండు అక్కనిళ్ళాడు అందు ఇనిపోయినాయి ఓకే ఓకే ఈయన జోకులేని బుడితే పోయినాయి వాళ్ళు జోకులే గురువు అవు మరి సతీష్ అన్న గమ్మత్తు దాలా ఇజ్జా ఇంచానే పోయినాయి ఈయన జోకులేని బుడితే పోయినారు పాప మరి అగలే బేజారా వాళ్ళు అట్లా లెత్తం పోతులెత్తాయి నాగేష్ అన్నీ పోతాండ అందు అరగల బాడిగా ఉండాలి అరే అలా మాల్ ముగ్గిన అందు మాల్ కనర పోయారా అందు నాకు జనం లేరు జోకులు ఇల్లాడు లేరు పనందు లేరు పాప మరి జోకులేకి బేజారావు అన్నీ దురోతిరు ఇంకా నన్నే దూర పోయారు నిందు బేజారావు పెసింటా దునియా డాన్ సుర్గా హాయ్ హాయ్ ఈయన పుదారే ఇంకోదర బర్పుజి మారే అయ్యో దేవ హాయ్ హాయ్ పెసింటా దునియా డాన్ సుర్గా హాయ్ హాయ్ సతీష్ అన్న హాయ్ నాగేష్ అన్న పనందులేరు నాగేష్ అన్న ఉల్లారే సతీష్ అన్న ఎరగ హాయ్ పనందులేరు నాగేష్ అన్న ఎరగ సతీష్ అన్న హాయ్ పనందులేరు అరేగులొంజి హాయ్ పనులే నాగేష్ అన్న అరే యాన్ ఇజ్జిండా మస్తు బేజారాగలేకు పనందులేరు జోకులేకు సతీష్ అన్న ఇజ్జిండా మస్తు ಬೇಜಾರಿಗೆ ಪಾಪ ಮರಗಲ್ ದಾದ ಅಲ್ಪದಾನ ಗುಡ್ಡಾಡು ಬದುಕುಲ್ ತೇರ ಗೊತ್ತು ಬಸ್ ಗ್ಯಾಲರಿ ಬರ್ತೀರ ಹಾಯ್ ಹಾಯ್ ಬ್ರದರ್ ಶರಣ್ ಬ್ರದರ್ ಎಂಚೊಲ್ಲರ ಒನಸ ಅಂಡೆ ಶರಣ್ ಬ್ರದರ್ ಲೈಕ್ ಕೊಡ್ತಿದ್ದಾಡಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಲೆ ಒಂಜಿ ಡಬಲ್ ಟ್ಯಾಪ್ ಮನ್ಪುಲೆ ಲೈಕ್ ಪುರ್ಲು ಶರಣ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೆವೆ ಸತೀಶ್ ಅನ್ನ ಲೆತಂ ಪೋತೋಡಿ ಆಗ್ಲೇನು ಕುಳ್ಳು ಬೇರತ್ತ ಗಾಡಿಡು ಕುಲ್ಲು ಬೇರು ಗಾಡಿಡು ಕುಲ್ಲು ಬೇರು ಲೆತಂ ಪೋತಲ್ಲಿ ಹತ್ತೇರೆಗ್ ಪಾಪ ಏತು ಬೇಜಾರು ಮಲ್ತೊಂದಲ್ಲ ಅನ್ನ ಒಡೆಬೋಯೆ ಎಂಕಲ್ನ ಬಾಸ್ ಆ್ಯಂಡ್ ಕೊರಿಯಾ ಬ್ರದರ್ ಪನಂದುಲೇರು ಓಕೆ ಓಕೆ ಥ್ಯಾಂಕ್ ಯು ಶರಣ್ ಬ್ರದರ್ ముల్పల రడ్డుల్ల జోకులు పని అందులేరు అల్పల రడ్డుల్లనే అగలెన్లా నిగిలిన రడ్డు జనంలా ఒట్టు మల్పోడు ಅಲ್ಪದ ರಡ್ಡಲ್ಲ ಈರ್ನಲ್ಲದ ರಡ್ಡ ಅಕ್ಲೆ ಒಟ್ಟು ಮಲ್ಪೋಡು ಗಮ್ಮತ್ತಾವಾಗ್ಲಿ ಶರಣನೆ ಲೈಕ್ ಪನಂದುಲೇರು ಓಕೆ ಓಕೆ ಥ್ಯಾಂಕ್ ಯು ಶರಣನ್ ಲೈಕ್ ಕೊರ್ನೆಕ್ ಕಾರ್ತಿಕ್ ಬ್ರದರ್ ಬತ್ತೇರು ಹಾಯ್ ಸರ್ ಪನಂದುಲೇರು ಹಾಯ್ ಕಾರ್ತಿಕ್ ಸರ್ ಎಂಚೊಲ್ಲಾರು ಒನಸಾನೆ ದಾದಾ ಸ್ಪೆಷಲ್ ಇನಿ ಕಾರ್ತಿಕ್ ಬ್ರದರ್ ಲೈವ್ಗೆ ಸ್ವಾಗತ ರೆಗ್ ಯಾನೇ ಕೊಡ್ತೀನಿ ಅಕ್ಕನಾಗ್ಲೇಗ್ಲ ಪನಂದುಲೇರು ಸತೀಶ್ ಅನ್ನೆ ಹೀರೇ ಕೊಡ್ತೀನಿ ಈರ್ನೆಲ್ಲದನ್ನೇನಾ ಜೋಕುಲು అవుల్లా
ಭಯಂಕರ ಮಾರೇರು ಜೋಕ್ಲೆಂತ ಬರ್ಪೋಪುನಾರು ಈ ಜೋಕ್ಲೇನ ಅಕ್ಕನಲ್ತ ಜೋಕ್ಲೇನ್ ತೋರ ಇರ್ಪೋಯ್ನ ಓ ದಾಲ ಕೊನೋಯರ ಜೋಕ್ಲೆಗ್ ಜೋಕ್ಲೆ ದಾಲ ಕೊನೋಯ್ಜಾರ ಸತೀಶ್ ಅನ್ನೇರು ಕಾರ್ತಿಕ್ ಸರ್ ಉಲ್ಲಾರೆ ಶರಣ್ ಬ್ರದರ್ ಉಲ್ಲಾರೆ ಓಕೆ ಎಕಡೊಂಜಿ ಬರ್ತೀರ ಅರ್ನ ಪುದಾರ ಎಂಕ್ ಹೋದಾರ ವರ್ಪಿಚ್ ಡಾನ್ ಡಾನ್ ಅಂದು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದು ಪನೊಂದುಲ್ಲೇರು ಆ ನಾಗೇಶ್ ಅನ್ನೆ ಉಲ್ಲೇರು ಮೂಲಂಗಿಗೆ ಓಲಂಗಿ ನಾಗೇಶ್ ಅನ್ನ ಮೂಲಂಗಿಯ ಇರ್ನ ಅಂಗಿ ಹೊಲಿಜ್ಜಿ ಸತೀಶ್ ಅನ್ನ ಆರ್ನ ಅಂಗಿಜ್ಜಿಗೆ ಅಲ್ಲ ಮೂಲಂಗಿ ಪನೊಂದುಲ್ಲೇರು ಆರ್ನ ಅಂಗಿನಾಡೊಂದಿತ್ತೇರು ಶಿವರಾಮ್ ಬ್ರದರ್ ಹಾಯ್ ಹಾಯ್ ಬ್ರದರ್ ಹಾಯ್ ಶಿವರಾಮ್ ಬ್ರದರ್ ಹೇಗಿದ್ದೀರಿ ಊಟ ಆಯ್ತಾ ನಿಮ್ಮದು ಲೈವ್ಗೆ ಸ್ವಾಗತ ನಿಮಗೆ ಲೈಕ್ ಕೊಡೋದಿದೆ ಅಂದರೆ ಲೈಕ್ ಕೊಡಿ ನಾಗೇಶನ್ನ ಸೋಡಾ ಸರ್ಬತ್ತಿಗೆ ಥ್ಯಾಂಕ್ ಯು ಸೋಡಾ ಸರ್ಬತ್ ಬೇಕಾದವರು ನಾಗೇಶನ್ನನ್ನು ಸಂಪರ್ಕಿಸಿ ಕಾಂಟ್ಯಾಕ್ಟ್ ಮಾಡಿ ಯಾರಿಗೆಲ್ಲ ಸೋಡಾ ಸರ್ಬತ್ ಬೇಕು ನಾಗೇಶನ್ನನನ್ನು ಸಂಪರ್ಕಿಸಿ ಶಿವರಾಮ್ ಬ್ರದರ್ ಉಲ್ಲರೇ ಆ ಮುಲ್ಪದ ಜೋಕ್ಲೆಗ್ ಕೋರಿ ಮೀನೆ ಬೋಡು ಮಾರೆ ಇಜ್ಜಿಂಡ ಗಂಜಿ ಜಪ್ಪುಜಿ ಮುಟ್ಟು ಜೀವನೊಂದುಲ್ಲೇರು ಅಂದೆ ಕೋರಿ ಮೀನು ಆಗ್ಲೇ ಹಣ್ಣು ಮಲ್ಲೆಜಿ ಪೇಂಟೆಡ್ ಎಲ್ಲ ಇರತ್ತೆ ಅಂತೆ ಕೈತಲ್ಲತ್ತೆ ಕೋರಿ ಮೀನು ಆಡ್ಬೇಕೊಂಜಿ ನಾಗೇಶ್ ಅನ್ನೈತೆ 90 ಕೊರಿಯರತ್ತೆ ಚೂರು 90ಲ ಪಾಡ್ಲೈಕ್ ಸತೀಶ್ ಅನ್ನ ಚೂರು 90ಲ ಪಾಡ್ಲೈಕ್ ನಾಗೇಶ್ ಅನ್ನ ಇರಾಗಿ ಸತೀಶ್ ಅನ್ನ ಕಡೆ ಹಾಯ್ ಬಂತೀರವೇ ನಾಗೇಶ್ ಅನ್ನ ಉಲ್ಲಾರ ಇರಾಗಿ ಸತೀಶ್ ಅನ್ನ ಎಕಡೆ ಹಾಯ್ ಬಂತೀರ ಅರೆಗ್ಲೊಂಜಿ ಹಾಯ್ ಪಂಡದು ಬುಡ್ಲೆ ಮಾರ್ರೆ ಸತೀಶ್ ಅನ್ನೆ ಪನೊಂದುಲೇರು ನಾಗೇಶ್ ಅನ್ನ ಮಾಲ್ ಕೊರ್ಲೆ ಸೋಡಾ ಸರ್ಬತ್ ಜನ ಇಜ್ಜೇರು ಪನೊಂದುಲೇರು ಅಂದ ಜನ ಇಜ್ಜೇರು 5 ಜನ ಐಡ್ ಉಲ್ಲೇರು ಐಟ್ ಸತೀಶ್ ಅನ್ನೆಲ ನಾಗೇಶ್ ಅನ್ನೆಲ ಅಂಜಿ ಕಮೆಂಟ್ ಪಾಡೊಂದುಲ್ಲೇರು ಬೊಕ್ಕ 3 ಜನ ಮನಿ ಪುಜೇರು ನಾಗೇಶ್ ಅನ್ನ ಮಾಲ್ ಬೋಡ್ಗೆ ಸತೀಶ್ ಅನ್ನ ಗೊಂಜಿ ರಡ್ಡು 90 ದಕ್ಲೆಂಚಿ ಮಾಲ್ ಬೋರ್ಡ್ಗೆ ಸತೀಶ್ ಅನ್ನಗವೇ ಸೋಡಾ ಸರ್ಬತ್ ದಕ್ಲೆ ಏರ್ಲ ಇಜ್ಜೇರು ಸುದರ್ಶನ್ ಶೆಟ್ಟಿ ಹಾಯ್ ಪನೊಂದುಲ್ಲೇರು ಹಾಯ್ ಸುದರ್ಶನ್ ಬ್ರದರ್ ಎಂಚೊಲ್ಲರು ಲೈವ್ ಬತ್ತಿನಾಯ್ಕಿರ್ ಫಸ್ಟ್ ಟೈಮ್ ಲೈವ್ ಬತ್ತಿನಾಯ್ಕ್ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಲೈಕ್ ಕೊರ್ಲಿ ರಮ್ಯಾಚಾರ್ಯ ಮೋನೆ ತೋಜಿಜಿ ಅಕ್ಕ ಇರ್ ಫಸ್ಟ್ ಬತ್ತಿನತೆ ಅಂಚೆ ಮೋನೆ ತೋಜಿಜಿ ರಮ್ಯಾ ಸಿಸ್ಟರ್ ಇರ್ ಲೈವ್ಗೆ ಫಸ್ಟ್ ಬತ್ತಿನತೆ ಲೈವ್ ಗೊಂಜಿ ಲೈಕ್ ಕೊರ್ಲಿ ಲೈವ್ ಬತ್ತಿನಾಯ್ಕ್ ವೆಲ್ಕಮ್ ಇರೇಗ್ ಎಂಚಲ ರೊನಸಣ್ಣೆ ದಾದಾ ಸ್ಪೆಷಲ್ ಮೋನೆ ತೋಜಿಜತೆ ಸತೀಶ್ ಅನ್ನೆ ಕೆಬಿ ಕೊರಡೆ ಬಲೆ ಗಂಟೆ ಆಂಡ್ ಪನೊಂದುಲ್ಲೇರು ಕೆಬಿ ಕೊರಡೆ ಬಲೆ ಗಂಟೆ ಆಂಡ್ ಪನೊಂದುಲ್ಲೇರು ರಮ್ಯಾ ಸಿಸ್ಟರ್ ಓಕೆ ಅನ್ನ ಪನೊಂದುಲ್ಲೇರು ರಮ್ಯಾ ಸಿಸ್ಟರ್ ಒನಸಂಡೆ ಇರ್ನ ದಾದಾ ಸ್ಪೆಷಲ್ ಇರೇಗ್ ರಮ್ಯಾ ಸಿಸ್ಟರ್ ಒಂಜಿ ಲೈಕ್ ಕೊರ್ಲಕ್ಕ ಸುದರ್ಶನ್ ಬ್ರದರ್ ಉಲ್ಲರೇ ರಕ್ಷಿತಕ್ಕ ಬಂದರು ಹಾಯ್ ರಕ್ಷಿತಕ್ಕ ಎಂಚೊಲ್ಲರಿ ರಕ್ಷಿತಕ್ಕ ಬಂದರು ಏನ್ ತಂದರು ರಕ್ಷಿತಕ್ಕ ಏನ್ ತಂದರು ರಮ್ಯಾ ಸಿಸ್ಟರ್ಗೆ ಕೋರಿಗೆ ಎಂಕ್ಲೆಗ್ ದಾದಾಗೆ ಎಂಕ್ಲೆಗ್ ಟೊಮೆಟೊ ಸಾರ್ಗೆ ಇರೆಗೆ ಕೋರಿಯಾ ಎಂಕ್ಲೆ ಟೊಮೆಟೊ ಸಾರ್ ಇತ್ತೆ ಶರತ್ ಅನ್ನೆ ಬರ್ಪುಜೆರತ್ತೆ ಅಂದಂದು ಶರತ್ ಅನ್ನೆ ಬರಂದೆ ಕೆಲವು ದಿನ ಅಂಡಿ ಉಲ್ಲೇರ ಊರುಡು ಇಜ್ಜೆರ ಗೊತ್ತುಜ್ಜಿ ಒಂಜಿ ವಾರ ಬ್ರೇಕ್ ಮಾಡ್ತದ ಲೈವ್ ಇತ್ತಿಜತೆ ಹಿಡ್ದೋಕೆ ಇಜ್ಜೆರ ಶರತ್ ಅನ್ನೆ ಆರು ಊರುಡು ಉಲ್ಲೇರ ಇಜ್ಜೆರ ಗೊತ್ತುಜ್ಜಿ ಪನ್ನಿ ಕ್ವಶನ್ ಇತ್ತುಂಡೆ ಇಜ್ಜಿ ರಕ್ಷಿತಕ್ಕ ಕ್ವಶನ್ ಇತ್ತುಂಡ ಈರೆಕೇನ್ಲೆ ಎಲ್ಲ ಕ್ವಶನ್ ಕೇಂದು ಜೇರಿನಿ ಪೂರ ಇರೇನು ಕಾತೊಂದುಲ್ಲೇರು ರಕ್ಷಿತಕ್ಕ ಏಪ ಬರ್ಪೆರಿ ಏಪ ಕ್ವಶನ್ ಕೇನ್ ಬೇರೆ ಎಂದು ಕೇನೊಂದಿತ್ತೆ ರೆಕಾರ್ಡ್ ಅಂದಿ ಅಕ್ಕ ಅಪಗಾಡ್ದು ಬೊಕ್ಕ ಸುದ್ದಿ ಇಜ್ಜಿ ಪನೊಂದುಲ್ಲೇರು ಅಂದು ಸುದ್ದಿ ಇಜ್ಜಿ ಎಂಕ್ ಗೊತ್ತು ಊರು ಒಲ್ಪ ನಿಕ್ಲೆನಾ ರಕ್ಷಿತ ಅಕ್ಕ ಎಂಕ್ ಗೊತ್ತು ಪನೊಂದುಲ್ಲೆ ರಮ್ಯಾ ಅಕ್ಕ ಊರು ಒಲ್ಪ ನಿಕ್ಲೆನ ಎಂಕ್ಲ ಊರು ಕಾರ್ಕಳ ರಮ್ಯಾ ಸಿಸ್ಟರ್ ಎಂಕ್ಲ ಊರು ಕಾರ್ಕಳ ಈರ್ನ ಊರು ಓಲು ರಕ್ಷಿತ ಅಕ್ಕ ಕೇನ್ವೆ ಪನೊಂದುಲ್ಲೆ ರಕ್ಷಿತ ಅಕ್ಕ ಗುರ್ತೊಂಡತೆ ಶರತ್ ನನಗೆ ಕೇನ್ಲೆ
ದಾನೆ ಬರ್ಪು ಜಾರಿತ್ತೆ ಕೇನ್ಲೆ ಮಂಜೇಶ್ವರ ಕೇನೊಂದಿತ್ತೇರು ಬರೋಡಿಗೆ ಪನ್ಲೆ ಅವಿ ಆದ್ರೆ ವಿಡಿಯೋ ಕಮೆಂಟ್ ಮಾಡ್ದು ಜನ ಕಮೆಂಟ್ ಮಾಡ್ದು ಆಪ್ನದ ಅಕ್ಲ ವಿಡಿಯೋ ಕಮೆಂಟ್ ಮಾಡದ್ ಜರ್ನಕ್ಲೆ ಎಂಚಕ್ಲೆ ಕಾಂಟ್ಯಾಕ್ಟ್ ಮಲ್ಪುನು ಅದ ಶುಭಕ್ಕ ಬತ್ತೀರಾ ಇವನೊಂದುಲ್ಲ ರಾಯ್ ಶುಭಕ್ಕ ಎಂಚಲ್ಲಾರು ಶುಭಕ್ಕ ಅವನ ಸಾಂಡೆ ದಾದ ಸ್ಪೆಷಲ್ ಶುಭಕ್ಕಾಗ ಕಡೆ ಶಿವಾಲಯ ರಮ್ಯಾ ಸಿಸ್ಟರ್ ಕಡೆ ಶಿವಾಲಯ ಒಂಚ ಆಪುಂಡು ಪನ್ನಿ ಕ್ವಶನ್ ಕೇನ್ವೆ ಪನ್ನಿ ಕೇನ್ಲೆ ರಕ್ಷಿತಕ್ಕ ಕ್ವಶನ್ ಕೇನ್ಲೆ ಅವೆ ಸತೀಶ್ ಅನ್ನೆ ಒಲ್ಲೇರು ನಾಗೇಶ್ ಅನ್ನೆ ಒಲ್ಲೇರು 7 ಜನ ಒಲ್ಲೇರು ಈರು ಸೇರಿದು 7 ಜನ 6 ಜನ ಒಲ್ಲೇರು ಒಂಜಿ 6 ಜನಕ್ಕೂ ಒಂಜಿ ಕ್ವಶನ್ ಕೇನ್ಲೆ ಒಂಜಿ ಜೋರುಡು ಪನ್ಲೆ ಮಾಣಿ ಓಕೆ ರಮೇಶ್ ಸಿಸ್ಟರ್ ಮಾಣಿ ಓಕೆ ಬಾರಿ ದೂರದವ್ರು ಮಾತ್ರ ಥ್ಯಾಂಕ್ ಯು ನಾಗೇಶ್ ಅನ್ನ 90 ತಂದದಕ್ಕೆ ಎಂಕ್ಲ ಸೈಡೆ ಕಡೆ ಶಿವಾಲಯ ಪನಂದುಲ್ಲೇರು ಅಂದೆ ಇಗ್ಲ ಸೈಡೆ ಓಕೆ ಮಾಣಿ ಸೈಡ್ ರಮ್ಯಾ ಸಿಸ್ಟರ್ ರಕ್ಷಿತಕ್ಕನ ಸೈಡ್ ಹೇಗೆ ಕಡೆ ಶಿವಾಲಯ ಆರ್ಲ ಈರ್ನ ಕೈತಾಲ್ದಾರೆ ಶುಭಕ್ಕ ವನಸ ಆತುಜಿ ಪನಂದುಲ್ಲೇರು ಆತುಜ ಶುಭಕ್ಕ ದಾದ ಸ್ಪೆಷಲ್ ಶುಭಕ್ಕ ಸತೀಶ್ ಅನ್ನೆ ಮಾತೆರೆಗೆ ಪೂರ ಹಾಯ್ ಪನಂದುಲ್ಲೇರು ಸತೀಶ್ ಅನ್ನ ಕೊಂಚ ಪೂರ ಜನ ಹಾಯ್ ಪನ್ಲೆ ಯಾರು ಮಾತೆರೆಗ್ಲ ಹಾಯ್ ಪಂಡೇರು ಪೂರ ಹಾಯ್ ಪನಂದುಲ್ಲೇರು ರಕ್ಷಿತಾ ಒಲ್ಪ ಇಲ್ಲಕೇನಂದುಲ್ಲೇರು ರಮ್ಯಾ ಸಿಸ್ಟರ್ ರಕ್ಷಿತಕ್ಕ ರಮ್ಯಾ ಸಿಸ್ಟರ್ ಕೇನಂದುಲ್ಲೇರು ಈರ್ನ ಇಲ್ಲು ಒಲ್ಪ ಅಂದಕೇನಂದುಲ್ಲೇರು ಸೀತಾರಾಮ ಬ್ರದರ್ ಬತ್ರಿ ಕುವೈಟ್ ಬನಂದುಲ್ಲೇರು ಈರು ಕುವೈಟ್ ದಾರ ಈರು ಫಸ್ಟ್ ಟೈಮ್ ಲೈವ್ ಬತ್ತೀನಿ ಅಂದತೆ ಫಸ್ಟ್ ಟೈಮ್ ಬರ್ತೀನಿ ಯಾರು ಲೈಕ್ ಕೊಡ್ತಿ ಎರಡಂಜಿ ಲೈಕ್ ಕೊರ್ಲೆ ಸೀತಾರಾಮ್ ಬ್ರದರ್ ಶುಭಕ್ಕ ಹಾಯ್ ಶುಭಕ್ಕ ಮಲ್ಲೆ ಬಂಟ್ವಾಳ ಏ ಪನಂದುಲ್ಲೇರು ರಮ್ಯಾ ಸಿಸ್ಟರ್ ರಕ್ಷಿತಕ್ಕ ಬಂಟ್ವಾಳ ಏ ಪನಂದುಲ್ಲೇರು ಅವೇ ಸೈಡ್ ಆತ ಮಾನಿ ರಮ್ಯಾ ಸಿಸ್ಟರ್ ಪನಂದುಲ್ಲೇರು ಎಂಕ್ ಡೌಟು ಎನ್ನ ಅಕ್ಕ ಮೆಸೇಜ್ ಮನ್ಪುನಿಯ ಪಂದು ಎನ್ನ ಅಕ್ಕನ ನೇಮ್ ಸೋ ಐಕ್ ಪನಂದುಲ್ಲೇರು ಈರ್ನ ಅಕ್ಕನ ನೇಮ್ ಅಂಚನ ರಕ್ಷಿತಂದ ರಕ್ಷಿತಕ್ಕ ಉಂಡರ ಮಾತೆರ್ಲ ಕೇನಂದುಲ್ಲೇರು ಮಾತೆರ್ಲ ಉಂಡರ ಅಂದಕೇನಂದುಲ್ಲೇರು ರಕ್ಷಿತಕ್ಕ ಬಂಟ್ವಾಳ ಎಂಕಲ್ನ ತಾಲೂಕು ಆಪುಂಡು ಸಿಸ್ಟರ್ ಪನಂದುಲ್ಲೇರು ರಕ್ಷಿತಕ್ಕ ರಮ್ಯಾ ಸಿಸ್ಟರ್ ಪನಂದುಲ್ಲೇರು ಬಂಟ್ವಾಳ ಎಂಕಲ್ನ ತಾಲೂಕು ಆಪುಂಡು ಪನಂದುಲ್ಲೇರು ಶುಭಕ್ಕಾಗ ಸಾಂಬಾರ್ಗೆ ಎನ್ನಲ ಬಂಟ್ವಾಳ ತಾಲೂಕು ಆಪುಂಡು ಪನಂದುಲ್ಲೇರು ರಕ್ಷಿತಕ್ಕ ಪನಂದುಲ್ಲೇರು ಎನ್ನಲ ಬಂಟ್ವಾಳ ತಾಲೂಕು ಆಪುಂಡು ರಮ್ಯಾ ಅಕ್ಕ ಪನಂದುಲ್ಲೇರು ಬೊಕ ಇಲ್ಲು ಅಲ್ಪಕ್ಕೇನಂದುಲ್ಲೇರು ರಕ್ಷಿತಕ್ಕ ಇರ್ನ ಇಲ್ಲು ಅಲ್ಪ ಅಂದು ರಮ್ಯಾ ಅಕ್ಕಕ್ಕೇನಂದುಲ್ಲೇರು ನಾಗೇಶನ್ನ ಹಾಯ್ ನಾಗೇಶನ್ನ ರಕ್ಷಿತಕ್ಕ ಲೈಕ್ ಕೊರಿಯ ಪನಂದುಲ್ಲೇರು ಓಕೆ ಥ್ಯಾಂಕ್ ಯು ರಕ್ಷಿತಕ್ಕ ಇಲ್ಲು ಕಾರಿಂಜ ರಮ್ಯಾ ಸಿಸ್ಟರ್ ರಕ್ಷಿತಕ್ಕನ ಇಲ್ಲು ಕಾರಿಂಜ ಇರ್ನ ಪನ್ನಿ ಕ್ವಶನ್ ಕೇನ್ಲೆ ರಕ್ಷಿತಕ್ಕ ಕ್ವಶನ್ ಕೇನ್ಲೆ ಇರ್ನ ಕ್ವಶನ್ ಪೂರ ವೈಟ್ ಮಲ್ತೊಂದುಲ್ಲೇರು ಇನಿ ನಾಗೇಶ್ ಅನ್ನೆ ಮಾಲ್ ಉಂಡತ್ತೆ ಅಂಚ ಪೂರ ಪಟ ಆನ್ಸರ್ ಕೊರ್ಪೆರ್ ಇರ್ನ ಕ್ವಶನ್ ಕೇನ್ಲೆ ಚಿಕ್ಕಮ್ಮ ದೂರ ಬತ್ತಿರ್ಕಿನ್ನ ಬೆಸ್ಟಿಗೆ ರಮ್ಯಾ ಅಕ್ಕ ಪನಂದ್ರೆ ಅವು ಎಂಕ್ಲೆಗ್ ಸುಮಾರು ದೂರನೇ ಪನಂದುಲ್ಲೇರು ಸುಮಾರು ದೂರ ಆಪುಂಡಿಗೆ ರಕ್ಷಿತಕ್ಕನ ಊರು ಕಾರಿಂಜ ಕಡೆ ಶಿವಾಲಯ ಸುಮಾರು ದೂರ ಆಪುಂಡು ಶುಭಕ್ಕ ಲೈಕ್ ಡನ್ ಪನಂದ್ರೆ ಓಕೆ ಥ್ಯಾಂಕ್ ಯು ಶುಭಕ್ಕ ಚಳಿಗಾಲಡ ಐಸ್ ಕ್ರೀಮ್ ತಿಂದುಂಡ ದಾದ ಆಪುಂಡು ಕೋಲ್ಡ್ ಆಪುಂಡು ರಕ್ಷಿತಕ್ಕ ಚಳಿಗಾಲಡ ಐಸ್ ಕ್ರೀಮ್ ತಿಂದುಂಡ ಕೋಲ್ಡ್ ಆಪುಂಡು ಚಿಕ್ಕಮ್ಮ ಕಜಿಪ್ ಮಲ್ತೊಂದುಲ್ಲೇರಕ್ಕ ಪನೊಂದುಲ್ಲೇರು ರಕ್ಷಿತಕ್ಕ ಅಂದೆ ಕಜಿಪ್ ಮಲ್ತೊಂದುಲ್ಲೇರೆ ಓಕೆ ಕಜಿಪ್ ಮಲ್ಪಡ್ ದಾದ ಕಜಿಪ್ ಕೋರಿ ಮೆನಿ ಉಂಡೆ ರಕ್ಷಿತಕ್ಕ ಅರೆ ಕೋರಿ ತಿನ್ರ ಎಂಕವು ಐತನೇ ಇರ್ಪೇರೆ ಎಂಕ್ ಇರೇ ಕೋರಿದನೇ ಮಂಡೇಡ್
ಚಂದ್ರವತಿ ಅಕ್ಕ ಒಡೆಗೆ పోతేరికేనందులేరు సతీష్ అన్న కజిప్ మల్తందులేరు గవి సీతారాం బ్రదర్ లైక్ కొరియా పనందులేరు ఓకే ఓకే సీతారాం బ్రదర్ థ్యాంక్ యూ లైక్ కొరినేక్ రక్షితక్క కారింజాಗ బైదరాకేనందులేరు ಅಂದು ಬೇತೆ ದಾದ ಆಪುಂಡು ಬೇತೆ ಚಳಿ ಆಪುಂಡು ಐಸ್ చలికాలడు ఐస్ క్రీమ్ తిందండ దాదా ఆపుండు ఐస్ నీరు ఆపుండు ಮರ ಕಟ್ಟದ ಕೂಲಿ ಐಸ್ ನೀರು ಆಪುಂಡಿ ಐಸ್ ನೀರ ರಕ್ಷಿತಕ್ಕ ಐಸ್ ನೀರು ಆಪುಂಡು ಚಳಿಟ್ ಕೈ ಕರ್ಕೊಂಡ್ ಮರ ನೋ ಬನೊಂದುಲ್ಲೇರು ಐಸ್ ನೀರು ಆಪುಂಡು ತೆಲ್ತೊಂದುಲ್ಲೇರು చలిగాలడు ఐస్ క్రీమ్ తిందిಲ್ಲ ನೀರು ಆಪುಂಡು ಬೇಸಿಗೆಗಾಲಡು ಐಸ್ ಕ್ರೀಮ್ ತಿನ್ನ ನೀರು ಆಪುಂಡು ಹತ್ತಿಗೆ చలిగాలడు ఐస్ క్రీమ్ తినరా ಅಪ್ಪುಜಿ ಕೂಲಿ ಮರ ಕಟ್ಟಿನಟ್ಟು ಒಳ್ಳೆ ತಿಂತೀನಿ చలి కాలాడు ఒడే ఐస్ క్రీమ్ తినుపును చలి కాలాడు అబ్బా ఇట్ట ఐస్ క్రీమ్ తిన్న అందు చలికి ರಮ್ಯಾಕ ಬಂದ್ರ ನಿಖಲ್ನ ಊರ್ ದಾಖಲು ನಂಜಿ ಕಾರು ಬೇರ ವಿಲಾಗ್ ಮನ್ಪುನೈಕ ಅವು ಕೆಲವು ಜನ ಮಾತ್ರ ರಮ್ಯಾ ಸಿಸ್ಟರ್ ಅವೆ ಮಾತಿರ್ಲತ್ ಕೆಲವು ಜನ ಮಾತ್ರ ಕೆಲವು ಜನ ಉಲ್ಲೇರಿ ಸತೀಶ್ ಅನ್ನೆ ಬೇತೆ ಕಲಿ ಆಪುಂಡು ಬೇತೆ ಖಾಲಿ ಆಪುಂಡು ರಕ್ಷಕ ದಾನೆ ಯಾನ್ ತಿನ್ಪೆ ಚಲಿತ ಟೈಮ್ಡು ಪನಂದುಲ್ಲೇರು ಕಲ್ಲ ಆಪುಂಡಿ ಪನಂದುಲ್ಲೇರೋ ಕಲ್ಲ ಆಪುಂಡಿಗೆ ಕಲ್ಲ ಆಪುಂಡು ದಾದ ಚಲಿ ಕಾಲಾಡ್ ಕಲ್ಲ ಆಪುಂಡ ಅವೇಂಚೆ ಕಲ್ಲ ಪುನ್ನು ಖಾಲಿ ಆಪುಂಡಿ ಎಂದ ಚಳಿಗಾಲದ ಐಸ್ ಕ್ರೀಮ್ ತಿಂಡ ಖಾಲಿ ಆಪುಂಡು ಕಲ್ಲ ಆಪುಂಡು ಹತ್ತು ಮಾರೆ ಖಾಲಿ ಆಪುಂಡು ನೀನು ಇದು ಕಲ್ಲ ಪುಣ್ಯ ತೈಕ್ ಪುಣ್ಯ ಯಾನ್ ಓದಿನ ನೀ ಪೂರ ಕರೆಕ್ಟ್ ಒಂದು ಅಲ್ಪನ ಮೊಬೈಲ್ ಇಪ್ ನೀರು ಇಡತ್ತಾ ರಮ್ಯಾ ಅಕ್ಕ ಪನಂದುಲೇರು ಎಂಕ್ಲೆನ ಊರ್ದಕ್ಕಲು ಪೂರ ನಂಜೆಲೆರೆ ಸೊ ಐಕಕ್ಕೆ ನೀ ಪನಂದುಲೇರು ಓ ಅಂಚಾನೆ ಅವು ಮಾತ ಕೊಡಿರ್ಲಕ್ಕ ಅವು ಇತ್ತನೇ ಪೂರ ಅವು ಎಡ್ಡಾಂಡಲ ಪನ್ಪೇರು ಹಾಲಾಂಡಲ ಪನ್ಪೇರು ಜನಕ್ಲು ಎಂಚೆ ಎತ್ತನದ ಪನರ ಪನ್ಪೇರು ತದಂಪುನು ಸತೀಶ್ ಅಣ್ಣ ಆನ್ಸರ್ ಕರೆಕ್ಟ್ಗೆ ರಕ್ಷಿತಕ್ಕ ಪನಂದುಲೇರು ಕರೆಕ್ಟ್ ಪಂಡರ್ ಸತೀಶ್ ಅಣ್ಣ ಕಪ್ಪು ಖಾಲಿ ಆಪುಂಡು ಅಂದಂದು ಕಪ್ಪು ಖಾಲಿ ಆಪುಂಡು ಅವು ಕಪ್ಪು ಖಾಲಿ ಆಪುಂಡು ಬೇಸಿಗೆಗಾಲೆಲ್ಲ ಕಪ್ಪು ಖಾಲಿ ಆಪುಂಡು ಚಳಿಗಾಲೆಲ್ಲ ಕಪ್ಪು ಖಾಲಿ ಆಪುಂಡತೆ ಕಿರಣಣ್ಣ ಬಂದ್ರು ಹಾಯ್ ಪನಂದುಲ್ಲೇರು ಹಾಯ್ ಕಿರಣಣ್ಣ ನಮಸ್ತೆ ನಮಸ್ತೆ ರಕ್ಷಿತಕ್ಕ ಗುಡ್ ಬನ್ನಲು ಗುಡ್ ಗುಡ್ ಸತೀಶ್ ಅಣ್ಣ ವೆರಿ ಗುಡ್ ಡನ್ ಸಿಸ್ಟರ್ ಪನಂದುಲ್ಲೇರು ಸತೀಶ್ ಅನ್ನೆ ರಕ್ಷಿತಕ್ಕ ಪನಂದುಲ್ಲೇರು ಅವು ನಂಜಿ ಕಾರು ನಾ ಅಕ್ಲೇನಾ ಜನ್ಮಸಿದ್ಧ ಹಕ್ಕು ರಮ್ಯಾ ಅಕ್ಕ ಪನಂದುಲ್ಲೇರು ಅಂದಿ ಎತ್ತು ಬಿಡ್ತಿಲ್ಲ ಅವು ನಂಜಿ ಕಾರುನ ಅಕ್ಲೇನ ಜನ್ಮಸಿದ್ಧ ಹಕ್ಕು ರಮ್ಯಾ ಅಕ್ಕ ಪನಂದ್ರೆ ಅಂದೆ ರಮ್ಯಾ ಅಕ್ಕ ಅವು ಜನ್ಮಸಿದ್ಧ ಹಕ್ಕುಗೆ ಆಗಲ್ಲ ನಂಜಿ ಕಾರುನ ಸವಿತಕ್ಕ ಬಂದರು ಏನ್ ತಂದರು ಸವಿತಕ್ಕ ತಿಂಡಿ ತಂದರು ಸವಿತಕ್ಕ ಏನ್ ತಂದರು ಸವಿತಕ್ಕ ವೆಲ್ಕಮ್ ವೆಲ್ಕಮ್ ಲೈವ್ಗು ಹಾಯ್ ಅಣ್ಣ ಅಕ್ಕ ಪನೊಂದುಲೇರು ಹಾಯ್ ಹಾಯ್ ಸವಿತಕ್ಕ ಎಂಚೊಲ್ಲರು ನಸಾಣೆ ದಾದಾ ಸ್ಪೆಷಲ್ ಇರೇಗು ಸತೀಶ್ ಅನ್ನೆ ಪನಂದುಲೇರು ಅವು ಪೂರ ಊರುಡು ಉಲ್ಲೇರು ಜನ ಅಂದಂದ ಅವು ಪೂರ ಊರುಡು ಉಲ್ಲೇರು ಜನ ಅಂದಿ ಅಂದಿ ಪೂರ ಊರುಡು ಉಲ್ಲೇರು ಪನ್ಪೇರು ಹಾಲ ಒನಸಾಂಡೆ ದಾದೆ ಕಜಿಪ್ಕೆ ಏನಂದುಲೇರು ಸವಿತಕ್ಕ ಟೊಮೆಟೊ ಸಾಂಬಾರ್ ಎಂಕ್ಲೆಗ್ ಟೊಮೆಟೊ ಸಾಂಬಾರ್ ಒನಸ ಆತುಜಿ ಸವಿತಕ್ಕ ಇರ್ನ ಒನಸ ಅಂಡೆ ಇರೇಗ ದಾದ ಸ್ಪೆಷಲ್ ಒರ್ಮ ಜನ ಐಡುಡುಲ್ಲೇರು ಲೈಕ್ ಕೊಡೋದಾರು ಒಂದೊಂದು ಲೈಕ್ ಕೊಡಿ ಬನ್ನಿ ಸಪೋರ್ಟ್ ಮಾಡಿ ರಕ್ಷಿತಕ್ಕ ಪನಂದುಲ್ಲೇರು ನಂಜೆರ್ಲೆನ ನಂಜಿದ ಆಶೀರ್ವಾದನೆ ನಮಕ್ ಶ್ರೀರಕ್ಷೆ ಪನಂದುಲೇರು ಓಕೆ ಓಕೆ ಥ್ಯಾಂಕ್ ಯು ಕೆಲವರ ಮಿತಿ ಮೀರ್ದಿಪ್ ನಂಜೆರ್ಲೆನ ನಂಜಿದ ಆಶೀರ್ವಾದನೆ ನಮಕ್ ಶ್ರೀರಕ್ಷೆ ಅಥವರ ಬಟಾಣಿ ಬಟಾಟೆ ಪನಂದುಲೇರು ಸವಿತಕ್ಕ ಬಟಾಟೆ ಬಟಾಣಿಗೆರೆಗ್ ರಮ್ಯಾ ಅಕ್ಕ ಪನಂದುಲ್ಲೇರು ಪಂಡ ಯಾನ್ ಇನ್ಸ್ಟಾ ಪಾಡ್ನೆಕ್ ಇಲ್ಲಲ್ ಅಪ್ಪಡ ಚಾಡಿ ಪಂದ್ ಅಪ್ಪನ ಕೈಟ್ ಪೆಟ್ಟಲ ತಿನ್ಪಾದೇರು
ಅಂದಾಜಿ ಲಾಸ್ಟ್ಗೆ ಇನ್ಸ್ಟಾನೇ ಡಿಲೀಟ್ ಮನ್ಪೆ ಮಲ್ತೆ ಮನ್ಪದೆ ಪಂಡೇರ್ ಇನ್ಸ್ಟಾ ಮಲ್ತಿನ ಐಕಿಗೆ ಅಪ್ಪಡ ಚಾಡಿ ಪಂಡದು ದಿಂಡು ಅಪ್ಪನ ಹಿಡ್ದು ಪೆಟ್ಟು ತಿನ್ಪಾದಿರ್ಗೆ ಬೊಕ್ಕ ಲಾಸ್ಟ್ ಗಾರ ಇನ್ಸ್ಟಾನೇ ಡಿಲೀಟ್ ಮಲ್ತಿರ್ಗೆ ರಮ್ಯ ಅಕ್ಕ ಅಂಚಾನೆ ಅಂದಂದು ಕೆಲ ಇಪ್ಪೇರು ಅಂಚ ಸವಿತಕ್ಕ ಡನ್ ಪನೊಂದುಲ್ಲೆ ಓಕೆ ಓಕೆ ಸವಿತಕ್ಕ ಥ್ಯಾಂಕ್ ಯು ಸತೀಶ್ ಅನ್ನಿ ಅಂದು ಸಿಸ್ಟರ್ ಪನೊಂದುಲ್ಲೇರ್ ಎಂಕಲ್ನ ಊರ್ದಾಕ್ಲು ಪನೊಂದುಲ್ಲೆರ ಅಕಲ್ನ ಊರ್ದಾಕ್ಲೆಗೆ ರಮ್ಯ ಅಕ್ಕ ಓ ಪನೊಂದುಲ್ಲೆರ್ ಅಂದೆ ಅಂಚ ಪೂರ ಕತೆ ಆತೆ ರಮ್ಯ ಅಕ್ಕ ಅಂದು ಏನ ಅರಮನೆ ಇಡತ್ತೆ ಎಂಚ ಉಲ್ಲೇರ್ದು ಮನ ರಾತ್ರಿ ನಾಗೇಶ್ ಅನ್ನೆ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಕಪ್ಪು ಬತ್ತಂತುಲೆ ಸತೀಶ್ ಅನ್ನ ವಿನ್ ಅಂದಂದು ನಾಗೇಶ್ ಅನ್ನ ಸತೀಶ್ ಅನ್ನ ವಿನ್ ರಕ್ಷಿತಾ ಅಕ್ಕ ನನ್ನದಲ್ಲ ಕ್ವಶನ್ ಇತ್ತುಂಡ ಕೇನ್ಲೆ ನಾಗೇಶ್ ಅನ್ನಾಗ್ ವಿನ್ ಆಯ್ನಲೆ ಕೊಡು ಒಂಜಿ 90 90 ಕಡಪು ಡಿಯರ್ ಮಾರೆ ನಾಗೇಶ್ ಅನ್ನೆ ಸತೀಶ್ ಅನ್ನ ಒಂಜಿ 90 ಬರ್ಲೇರ್ ವಿನ್ ಆಯ್ನ ಲೆಕ್ಕೊಡು ಓಲಂಡ್ ವೆಚ್ಚನ ಬೇಗ ಬೇಗ ಬಲೆ ಅದೇ ವೇದಿಕೆ ಬಲೆ ಐಕ ಪೂರ ಮಂಡೆ ಬೆಚ್ಚ ಮಲ್ಪಡೆ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಅಂದಿಯೇ ಸತೀಶ್ ಅನ್ನ ಐಕ ಪೂರ ಮಂಡೆ ಬೆಚ್ಚ ಮಲ್ಪರ ಬಲ್ಲಿ ಅತಿ ನಾಗೇಶ್ ಅನ್ನ ಥ್ಯಾಂಕ್ ಯು ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ನಾಗೇಶ್ ಅನ್ನಗೆ ಥ್ಯಾಂಕ್ ಯು ಪನೊಂದುಲ್ಲೇರ್ ನಾಗೇಶ್ ಅನ್ನ ಥ್ಯಾಂಕ್ ಯು ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಮೂಜಿ ಜನ ಉಲ್ಲಾರು ಆಣ ರಕ್ಷಿತಕ್ಕ ಉಂಡ ಕ್ವಶನ್ ಇರ್ನ ತಿನಿಯರ ಯಾವಂದಿನ ಜಾಮು ಓವು ಕೇನೊಂದುಲ್ಲೇರು ಹಾಯ್ ಹಾಯ್ ತಿನಿಯರ ಯಾವಂದಿನ ಜಾಂಬು ಓವು ಮಾರೆ ಜಾಬ್ ಟ್ರಾಫಿಕ್ ಜಾಮ್ಗೆ ಓಹೋ ಸವಿತಕ್ಕ ಕರೆಕ್ಟ್ ಆನ್ಸರ್ ಟ್ರಾಫಿಕ್ ಜಾಮ್ ತಿನ್ಯಾರ ಯಾವಂದಿನ ಜಾಮ್ ಟ್ರಾಫಿಕ್ ಜಾಮ್ ಸವಿತಕ್ಕ ಇತ್ತೇರ ಮಾರ್ರೆ ಸವಿತಕ್ಕ ಓಲ ಹೈಡ್ ಹಿಡಿತೇರು ಕ್ವಶನ್ ಬರ್ನಾಗ ರಪ್ಪ ಆನ್ಸರ್ ಕೊರಿಯರ್ ರಕ್ಷಿತಕ್ಕ ಟ್ರಾಫಿಕ್ ಜಾಮ್ ಕರೆಕ್ಟ್ ಸವಿತಕ್ಕ ಪನೊಂದುಲ್ಲೇರು ಸವಿತಕ್ಕ ಈರ್ನ ಆನ್ಸರ್ ಕರೆಕ್ಟ್ ಅವೇ ಇರಿಗರೆ 1 ರಕ್ಷಿತಕ್ಕ ಪಾಯಿಂಟ್ ಪನೊಂದುಲ್ಲೇರು ಆ ರಪ್ಪ ಆನ್ಸರ್ ಕೊರಿಯರ್ ಅರೆ ಮಂಡೆ ಪೋಂಡು ರಪ್ಪ ತಿನ್ಯಾರ ಯಾವಂದಿನ ಜಾಮ್ ಟ್ರಾಫಿಕ್ ಜಾಮ್ ಗುಡ್ ಸವಿತಕ್ಕ ಪನೊಂದುಲ್ಲೇರು ಸವಿತಕ್ಕ ವೆರಿ ವೆರಿ ಗುಡ್ ಏಮಕ್ಕ ದೊರಕುತ್ತೀರಿ ಕೊಡ ಬೈದೇರು ಇಜ್ಜದ ಏಮಕ್ಕ ಒಂಜಿ ಕೂಪನ್ ಇಡ್ಡಾರ್ ಮಸ್ತ್ ದಿನ ಅಂಡ್ ಬರಂದೆ ಲೈವ್ ಚಂದ್ರಾವತಿ ಅಕ್ಕ ಬಂದರು ಏನ್ ತಂದರು ನಮಸ್ತೆ ತಂದರು ಚಂದ್ರಾವತಿ ಅಕ್ಕ ನಮಸ್ತೆ ಪಕ್ಕ ಪಕ್ಕ ಅಡಿಗೆ ಮಲ್ತು ಬರ್ತೀನಿ ಚಂದ್ರ ಅಕ್ಕ ಕಜಿಪ ಆಂಡೆ ಬೇಯ್ತಂಡೆ ಕಜಿಪು ಡನ್ ಬಂದ ಚಂದ್ರಾವತಿ ಅಕ್ಕ ಕಜಿಪ್ ಬೇಯ್ತನ ವಿಶ್ವದ ಮಲ್ಲ ಗೇಟ್ ಓವು ಕೋಲ್ಗೇಟ್ ವಿಶ್ವದ ಮಲ್ಲ ಗೇಟ್ ಓವು ಕೋಲ್ಗೇಟ್ ಮಂಡೆ ಅಂಡಿ ಜನ ಯಾವು ಎಡ್ಡೆಡ್ಡ ಕ್ವಶನ್ ಉಂಡಿ ಯಾರೆಡ ಅರೆಡ 10 ಕ್ವಶನ್ ಕಡ ಪೂರ ಪಂತ ನಿಂಗೆ ಇನ್ಸ್ಟಾಡ್ ವಿಶ್ವದ ಮಲ್ಲ ಗೇಟ್ ಓವು ವಿಶ್ವದ ಮಲ್ಲ ಗೇಟ್ ಓ ಗೊತ್ತಿತ್ತು ಮಾರ್ರೆ ನೋ ಟೆನ್ಷನ್ ಬಾಯ್ ಬಿ ನೋ ಟೆನ್ಷನ್ ಬಿ ಹ್ಯಾಪಿ ಪನಂದುಲೇರು ನಾಗೇಶ್ ಅನ್ನೆ ಟೆನ್ಷನ್ ಮಲ್ಪರಲ್ಲಿಗೆ ಹ್ಯಾಪಿ ಡಿಪ್ಪೊಡೊಂದು ನೋ ಹ್ಯಾಪಿ ನೋ ಟೆನ್ಷನ್ ಬೈ ಹ್ಯಾಪಿ ಶಿವಕ್ ಆಚಾರ್ಯ ಬಂದ್ರು ಹಾಯ್ ಹಾಯ್ ಶಿವ ಅಣ್ಣ ಹೇಗಿದ್ದೀರಿ ಊಟ ಆಯ್ತಾ ನಿಮ್ದು ಲೈವಿಗೆ ಬಂದದಕ್ಕೆ ಸ್ವಾಗತ ಲೈವಿಗೆ ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ ಬಾಯ್ ಫಾಸ್ಟ್ ಪನ್ಪರಿ ಸುಗಂಧಿ ಅಕ್ಕ ಬತ್ತೇರು ಸುಗಂಧಿ ನೈನೇಶ್ ಬ್ರದರ್ ಬತ್ತೇರು ಆರು ಬ್ರದರ್ ಕಾರ್ಕಳ ದೀಪೋತ್ಸವ ಪೋತುಜಾರಣ್ಣ ಇಜ್ಜಿ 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 ಪೋತುಜಿ ನೈನೇಶ್ ಬ್ರದರ್ ಎಲ್ಲೇ ಪೋಪುನಿ ಎಲ್ಲೇ ಕಜಿಪು ತರಕಾರಿ ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಟೋಲ್ ಗೇಟ್ ನೋ ಸವಿತಕ್ಕ ಪನೊಂದುಲ್ಲೇರು ಸವಿತಕ್ಕ ನೋ ನಾಗೇಶ್ ಅನ್ನೆಲ್ಲ ಕಪ್ಪು ಕೊರಿಯರು ಸವಿತಕ್ಕ ಕೊಂಚ ಕಪ್ಪು ಬತ್ತನು ಕೊಂಚ ಅರ್ಧ ತುಂಡು ಬಚ್ಚಂಗಾಯಿ ಬರ್ತನು ಸವಿತಕ್ಕ ಅವೇ ಇರ ಆನ್ಸರ್ ಬಂಡಾರತೆ ಕರ್ದ ಒಂಜಿ ಕಪ್ಪುಲ ಟ್ರೋಪಿಲ ಒಂಜಿ ಟ್ರೋಪಿಲ ಕೊಂಚ ಅರ್ಧ ಬಚ್ಚಂಗಾಯಿ ಕೊರಿಯರು ನಾಗೇಶ್ ಅನ್ನೆ
ರಕ್ಷಿತಕ್ಕ ನೋ ಸವಿತಕ್ಕ ಆನ್ಸರ್ ಹತ್ತಿಗೆ ನೋಗೆ. ರೋಷನ್ ಬ್ರದರ್ ಬತ್ರ ಹಾಯ್ ಪನಂದುಲ್ಲೇರ್. ಹಾಯ್ ರೋಷನ್ ಬ್ರದರ್ ಇರು ಫಸ್ಟ್ ಟೈಮ್ ಲೈವ್ ಬತ್ತಿನ ತೋಜುಂಡು. ಹಾಯ್ ರೋಷನ್ ಬ್ರದರ್ ಎಂಚೊಲ್ಲಾರು ಲೈವ್ಗೂ ಸ್ವಾಗತ ಎರೆಗ್. ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಎಂಚೊಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ರೋಷನ್ ಬ್ರದರ್. ಆನ್ಸರ್ ಪನ್ಯಾಗ್ಲೆಗ್ ಬೇಗ ಬೇಗ ಮಾಲ್ ಕೊರ್ಲೆ ನಾಗೇಶ್ ಅನ್ನ ಪನಂದುಲ್ಲೇರ್ ಸತೀಶ್ ಅನ್ನೆ. ಆನ್ಸರ್ ಪನ್ಯಾಗ್ಲೆಗ್ ಬೇಗ ಬೇಗ ಮಾಲ್ ಕೊರೊಡ್ಗೆ ನಾಗೇಶ್ ಅನ್ನ ಸತೀಶ್ ಅನ್ನೆ ಪನೊಂದುಲ್ಲೇರ್. ಸತೀಶ್ ಅನ್ನ ಅನೌನ್ಸ್ ಆಂಡ್ ವಿಶ್ವದ ಮಲ್ಲ ಗೇಟ್ ಓ ಮಲ್ಲ ಗೇಟ್ ಓವು ಕಾರ್ಕಳ ಒಂಚಿ ಸೈಡ್ ಕೇನೊಂದುಲ್ಲೇರ್ ರಮ್ಯಾ ಅಕ್ಕ. ಉಡುಪಿ ರಮ್ಯಾ ಅಕ್ಕ. ಉಡುಪಿ ಕಾರ್ಕಳ. ಉಡುಪಿ ಕಾರ್ಕಳ. ಉಡುಪಿ ಜಿಲ್ಲೆ ಕಾರ್ಕಳ ತಾಲೂಕು. ಆ ತಾಲೂಕು ಒಂಜಿ ಎಂಕುಲೊಂಜಿ ಎಲ್ಲಿಯ ಊರು. ಓ ಅಂಚಿಯ ಪನೊಂದುಲ್ಲೇರ್ ಅಂದ ರಮ್ಯಾ ಅಕ್ಕ ಅಂಚಿಯೇ. ವಿಶ್ವದ ಮಲ್ಲ ಗೇಟ್ ಓವು ಗೊತ್ತಿತ್ತು ನಂಗೆ ಆನ್ಸರ್ ಮಲ್ಪಲಿ. ನಮ್ಮ ಅಂಚಿಪುರ ಪೋತುಜ ಪನೊಂದುಲ್ಲೇರ್ ರಮ್ಯಾ ಅಕ್ಕ ಅಂದೆ. ಚಂದ್ರಾತಿ ಅಕ್ಕ ಪನೊಂದುಲ್ಲೇರ್ ವಾ ಸುಗಂಧಿ ಬಾರಿ ಪೊರ್ಲುದ ಪೂ ಅತೆ ಎನ್ನ ಇಷ್ಟದ ಪೂ ಪನೊಂದುಲ್ಲೇರ್. ಅಲ್ಲೇ ಸುಗಂಧಿ ಅಕ್ಕ ಉಲ್ಲಾರಿ. ಸುಗಂಧಿ ಅಕ್ಕ ವಾ ಸುಗಂಧಿ ಬಾರಿ ಪೊರ್ಲುದ ಪೂ ಅತೆ ಎನ್ನ ಇಷ್ಟದ ಪೂ ಪನೊಂದುಲ್ಲೇರ್. ಸುಗಂಧಿ ನಯನೇಶ್ ಉಲ್ಲಾರಿ. ಸವಿತಕ್ಕ ವಾ ಊರು ಪನೊಂದುಲ್ಲೇರ್. ಏರ್ನ ಸವಿತಕ್ಕ ಇತ್ತ ವಿಶ್ವದ ದೊಡ್ಡ ಗೇಟ್ ಯಾವುದು? ಚಂದ್ರಾವತಿ ಅಕ್ಕ ಸುಗಂಧಿ ಅಕ್ಕ ಕೊಂಚ ಗುಲಾಬಿ ಕೊರಿಯರು. ಅರಿಜ್ಜೆರಂದೆ ಸುಗಂಧಿ ಅಕ್ಕ. ಸುಗಂಧಿ ನೈನೇಶ್ ಬ್ರದರ್ ಉಲ್ಲಾರೆ ಅರಿಜ್ಜೆರ ಅಂದ್ ಇತ್ತೆ ಕಮೆಂಟ್ ಮಾಡ್ದು ಇತ್ತಡಂಜಿ ಕಮೆಂಟ್ ಮಾಡ್ಲಿ ಅಲ್ಲಿ ಚಂದ್ರಾವತಿ ಅಕ್ಕಿರೇನ್ ಕೇನೊಂದುಲ್ಲೇರು. ಓದಿತ್ತಾರನಲ್ಲ ಬೇಗ ಬೇಗ ಬಲೆ. ವಾ ಊರು ಕೇನೊಂದುಲ್ಲೇರ್. ಸವಿತಕ್ಕ ಎಂಕಲ್ನವ್ರು ಕಾರ್ಕಳತೆ ಇರೆ ಗೊತ್ತುಜ್ಜೆ. ಸವಿತಕ್ಕ ಎಂಕಲ್ನ ಕಾರ್ಲತೆ ಇರೆ ಉಡುಪಿ ಎಂಚಿನೆ ಕಾರ್ಕಳ. ಇರೆ ಗೊತ್ತುಜ್ಜ ಮಾರ ಇರೆ ದಾದೆ. ಪಂತನತನಮ್ಮ ಅರೆ ಮರತ್ ಗೊತ್ತುಂಡ ಅಂದ್. ಸತೀಶ್ ಅಣ್ಣಕ್ಕೆ ಏನಂದುಲ್ಲೇರ್. ಚಂದ್ರಾವತಿ ಅಕ್ಕ ದಾದೆ ಕೋರಿ ಕೈಪೇಯಿನಿಗೆ ಏನಂದುಲ್ಲೇರ್. ಕೋರಿ ತಿನ್ಪುಜೇರಿ ಸತೀಶ್ ಅಣ್ಣ ಆರು ನನ್ನ ಜನವರಿ 15 ಒಂಜಿ 20 ತಾರೀಕು ಮುಟ್ಟ ಕೋರಿ ತಿನ್ಪುಜೇರು. ಆರು ಎನಡಕ್ಕೇನ್ಯ ತೋಜೋಡು ಪನಂದುಲ್ಲೇರ್ ರಮ್ಯಾ ಅಕ್ಕ. ಸವಿತಕ್ಕ ಈರ ರಮ್ಯಾ ಅಕ್ಕಡಕ್ಕೇನ್ಯೆ ಈರ್ನ ಊರು ಹೋಗುಂದು ಎಂಕಲ್ಡಕ್ಕೇನ್ಯ ಎತ್ತತೆ. ಸವಿತಕ್ಕ ಉಲ್ಲಾರೆ ರಮ್ಯಾ ಅಕ್ಕಡಕ್ಕೇನ್ಯ ಈರು ಊರು. ರಮ್ಯಾ ಅಕ್ಕಡ ಈರ್ನ ಊರು ಹೋಗು ಕೇನ್ಯರು. ರಕ್ಷಿತಕ್ಕ ಅದು ಯಾವುದು ವಿಶ್ವದ ಅತಿ ದೊಡ್ಡ ಗೇಟ್? ಕೋಲ್ಗೇಟ್ ಅತ್ತೆ. ಸವಿತಕ್ಕ ಪನೊಂದುಲ್ಲೇರ್ ಅಂದ್ಗೆ ರಮ್ಯಾ ಅಕ್ಕ ಈರ್ಡಕ್ಕೇನ್ನಿಗೆ ಸವಿತಕ್ಕ ಈರ್ನ ಊರು. ರಮ್ಯಾ ಅಕ್ಕನ ಊರು ಕೇನ್ನಿಗೆ ಸವಿತಕ್ಕ. ನಾಗೇಶ್ ಅಣ್ಣ ಬಂತು 90 ಕುಡೀರಿ ಕುಡ್ದು ಮಾತಾಡಿ ಪನೊಂದುಲ್ಲೇರ್ ನಾಗೇಶ್ ಅನ್ನೆ. ರಮ್ಯಾ ಅಕ್ಕ ಕಡೆ ಶಿವಾಲಯ ಪನೊಂದುಲ್ಲೇರ್. ಸವಿತಕ್ಕ ಆರ್ನ ಊರು ಕಡೆ ಶಿವಾಲಯ. ಸವಿತಕ್ಕ ರಮ್ಯಾ ಅಕ್ಕನ ಊರು ಕಡೆ ಶಿವಾಲಯ ಅವೇ. ಬೇಗ ಬೇಗ ಆನ್ಸರ್ ಬರಡಿಯೇ ಪನೊಂದುಲ್ಲೇರ್. ಕೊಂಚ ಆನ್ಸರ್ ಕೊರ್ಲೇರಂಡಲ ಎಂಕ್ ಗೊತ್ತಾ ಒಂದಿಜ್ಜಿ. ವಿಶ್ವದ ದೊಡ್ಡ ಗೇಟ್ ಯಾವುದು? ಒಡೆಗ್ ಪೋಯರ್ ಸಿಸ್ಟರ್ ಪನೊಂದುಲ್ಲೇರ್. ಆರು ಉಲ್ಲೇರಿಯೇ. ಎನ್ನ ಪೊಪ್ಪನ ಊರು ಪನೊಂದುಲ್ಲೇರ್ ಸವಿತಕ್ಕ ಅಂದೆ ಈರ್ನ ಪೊಪ್ಪನ ಊರ. ಈರ್ನ ಪೊಪ್ಪನವ್ರೆ ಸವಿತಕ್ಕ. ರಮ್ಯಾ ಅಕ್ಕಕ್ಕೆ ಏನಂದುಲ್ಲೇರ್ ಈರ್ನ ಬೊಡೆದಿಗ್ ಬೆಚ್ಚ ಪೂಜೆ ಲೈವ್ಡು ಪೊನ್ನುಲೆಡ ಪಾತೆರ್ಂಡ. ಅಂಚಾನೆ ಲೈವ್ಡ್ ಏರ್ಡಲ ಪಾತೆರೊಲಿ ತೊಂದ್ರೆ ಇಜ್ಜಿ. ಲೈವ್ಡ್ ಎಂಕುಲು ಮಾತೆರ್ಡಲ ಪಾತೆರ ಪೊನ್ನುಲೆಡ ಪಾತೆರ ಬಾನುಲೆಡಲ ಪಾತೆರ
ఏ జాతి నగలెడల పాతిర్వ ఏ జావంది నగలెడల పాతిర్వ ఐక్టు పురదాద ఐకు పురదాయ బెచ్చ రమ్య అక్క ಅಂಚೆ ಪೂರ ಬೆಚ್ಚ ಆಪು ಜಾವೆ ಹಾ ಕರೆಕ್ಟ್ ಕೋಲ್ಗೇಟ್ ಗುಡ್ ಅನ್ನ ಪನೊಂದುಲ್ಲೆರ್ ಅಂದೆ ಆನ್ಸರ್ ಕರೆಕ್ಟ್ ಆತೆನ್ನ ಓ ಆನ್ಸರ್ ಕರೆಕ್ಟಾ ಕೋಲ್ಗೇಟಾ ವಿಶ್ವದ ಅತಿ ದೊಡ್ಡ ಗೇಟ್ ಕೋಲ್ಗೇಟ್ ಏನು ಎಕಡೆ ಫಸ್ಟಿಗೆ ಬಂತೆವು ರಕ್ಷಿತಾಕ್ಕ ಏನು ಎಕಡೆ ಫಸ್ಟಿಗೆ ಬಂತೆವು ಕೋಲ್ಗೇಟ್ ಅಂದು సతీష్ అనే పనందులేరు తులే ఎక్కడ పంతిర అన్నే కోల్గేట్ అందు ఈరు ఒడేకి పోతారు సిస్టర్ పనందులేరు రక్షితక్క సతీష్ అన్నే తులే పనందులేరు ఎక్కడ పంతిర అన్నే కోల్గేట్ అందు ఈరు ఒడేకి పోతారు సిస్టర్ అని తెలుతొందులేరు ರಮ್ಯಾ ಕಂಚ ಅಂಚತ್ ಡೌಟ್ ಇಪ್ಪುಜ ಇಜ್ಜಪ್ಪ ಡೌಟ್ ದಾಲೇಜಿ ರಮ್ಯಾಕ್ಕವೇ ಈ ಟೆನ್ಷನ್ ಮಲ್ಪೊರ್ಚಿ ಇತ್ತೆ ಅಂದಾಜಿ ಆಯ್ಜಿ ಯಾರು ಪನ್ನಗ ಪನಂದುಲ್ಲೇರು ರಕ್ಷಿತಕ್ಕ ಇತ್ತಾರ ಅಂದಾಜಿ ಆಯ್ ಜತೆ ಇರೆಗ್ಲ ಅಂದಾಜ್ ಅಂತ ಕಡಿಮೆ ಆಪುನ ಅತೆ ರಕ್ಷಿತಕ್ಕ ಇರೆಗ್ಲ ಅಂದಾಜ್ ಅನಗೊಂತೆ ಪೊರ್ತಾಪುನ ಅತೆ ರಕ್ಷಿತಕ್ಕ ಎಂಕ್ಲೆಗ್ ಪೂರ ಜನಲ ಬೋರ್ಡು ಕುಟುಂಬ ಎಂಕಲ್ನ ಪನಂದುಲ್ಲೇರು ಅಂದ ಸತೀಶನ ಎಂಕ್ಲೆಗ್ ಪೂರ ಜನಲ ಬೋರ್ಡು ಆನ್ ಪೊನ್ನು ಏರ್ಲ ಭೇದ ಭಾವ ಇಜ್ಜಿ ಮಾತಾಡಲ ಸಮಾನವಾದೆ ಪಾತೆರ್ನು రమ్యాకకి ఏనందులేరు లవ్ మ్యారేజా అరేంజ్ మ్యారేజా కేనందులేరు ಮ್ಯಾರೇಜ್ ಆಯ್ಬಕ್ಕ ಲವ್ ಮಾಲ್ತೇನೆ ಅಂಚ ರಮ್ಯಾಕ್ಕವೇ ಅವ್ರ ಅಡ್ಲ ಆಪುಂಡು ರಕ್ಷಿತಕ್ಕ ಬಂದ್ರೆ ಅವು ಇರು ಕಮೆಂಟ್ ಓದಿನ ಲೇಟ್ ಅಂಡ್ಗೆ ಓಲಿಯೇ ಕಮೆಂಟ್ ಓದಿನ ಲೇಟ್ ಆಯ್ನಿ ಯಾನ್ ರಪ್ಪ ಕಮೆಂಟ್ ಓದೊಂದಿಲ್ಲೆ ಕಮೆಂಟ್ದಲ್ಲ ಆತು ಬರೊಂದಿಜ್ಜಿ ಯಾನ್ ಈರ್ನು ಕಮೆಂಟ್ ಪಾಡ್ಲೆಕ್ಕನೆ ಓದೊಂದುಲ್ಲೆ ರಕ್ಷಿತಕ್ಕ ಈರು ಒಡೆ ಪೋಪರ ಮರ ಈರು 90 ಬರ್ಪರ್ ಬೊಕ್ಕ ಐರೆಗ ಅಂದಾಜು ಆಪುಜಿ ಈರು ನಾಗೇಶನಿ ಕೊರಿಯರಿಂದ ಆತು ಪರೋಡ್ಚವೆ ರಕ್ಷಿತಕ್ಕ ಚಂದ್ರತಕ್ಕೆ ಇಜ್ಜಿಯೇ ಸತೀಶ್ ಬಾಬಾ ತರಕಾರಿ ಪನೊಂದುಲ್ಲೇರು ಸತೀಶ್ ಬಾಬಾ ಕೋರಿಜ್ಜಿಯೇ ತರಕಾರಿ ಪನೊಂದುಲ್ಲೇರು ಚಂದ್ರವತಿ ಅಕ್ಕ ಕೆಪ್ಪು ಮುಪ್ಪಾಂಡು ಸಿಸ್ಟರ್ಗು ಚೂರು ಅಂದ ಸತೀಶ್ ಅನ್ನ ಕೆಪ್ಪು ಮುಪ್ಪಾಂಡು ರಕ್ಷಿತಕ್ಕ ಅರೆ ಕೆಪ್ಪು ಮುಪ್ಪು ಸುರಾಂಡಿತ್ತೆ ರಮ್ಯಾಕ್ಕ ಓ ಅಂಚನ ಪನೊಂದುಲ್ಲೇರು ಅಂದ್ ರಮ್ಯಾಕ್ಕ ಅಂಚನೆ ನಾಗೇಶನ್ನೇ ಪನೊಂದುಲ್ಲೇರು ನಮ್ಮ ಮಾನಸ ಎಡಬೂಡುಗೆ ನಾಗೇಶನ್ನೇ ಪನೊಂದುಲ್ಲೇರು ರಕ್ಷಿತಕ್ಕ ಕ್ವಶನ್ ಮುಗ್ಗಿಂಡ ಇರ್ನ ಕ್ವಶನ್ ಇತ್ತುಂಡ ಪಟಾಪಟಗೆ ಏನ್ಲೆ ಪಟಾಪಟ ಆನ್ಸರ್ ಕೊರ್ಕ ಅಂದು ನಾಗೇಶನ್ನ ಪನೊಂದುಲ್ಲೇರು ನಮ್ಮ ಮಾನಸ ಎಡಬೂಡು ಅಂದು ನಾಗೇಶನ್ನ ಪನೊಂದುಲ್ಲೇರು ಸತೀಶನ್ನೇ ನಮಕ್ ತಿನಿಯರ ಯಾವಂದಿನ ಟೇಬಲ್ ಓವು ಸಾರಿ ಕ್ವಶನ್ ರಾಂಗ್ ಅಂಡ್ಗೆ ನಮಕ್ ತಿನಿಯರ ಯಾವಂದಿನ ಟೇಬಲ್ ಸಾರಿ ಕ್ವಶನ್ ರಾಂಗ್ ಅಂಡ್ಗೆ ಅವು ಕ್ವಶನ್ ಹತ್ತಿಗೆ ರಾಂಗ್ ಅಂಡ್ಗೆ ಗೋಲ್ಮೇಟ್ ಗಣಯರ್ ಹೌದಾದ ನಾಗೇಶನ್ನ ಕೋಲ್ಗೇಟ್ ಕನಾಯರ ಪೋಯರ್ ಅಂದಂದು ರಕ್ಷಿತಕ್ಕ ಕೋಲ್ಗೇಟ್ ಕನಾರ ಪೋಯರು ಎಡ್ಡೆ ಬೋರ್ಡ್ ಪನ್ನಿ ನಾಗೇಶನ್ನ ಪನೊಂದುಲ್ಲೇರು ಸತೀಶನ್ನೇ ಎಡ್ಡೆ ಬೋರ್ಡ್ ಪನ್ನಿ ನಾಗೇಶನ್ನ ಪನೊಂದುಲ್ಲೇರು ರಕ್ಷಿತಕ್ಕ ನಮಕ್ ತಿನ್ಯಾರೆ ಆಪಿನ ಟೇಬಲ್ ಓವು ನಮಕ್ ತಿನ್ಯಾರ ಆವಂದಿನ ಟೇಬಲ್ ಹತ್ತು ನಮಕ್ ತಿನ್ಯಾರ ಆಪಿನ ಟೇಬಲ್ ಓವು ಎರಗಂಡಲ್ ಗೊತ್ತುಂಡ ನಮಕ್ ತಿನ್ಯಾರ ಆಪಿನ ಟೇಬಲ್ ನಾಗೇಶನ್ನ ತೆಲ್ತೊಂದುಲ್ಲೇರು ದಾದಂದು ಗೊತ್ತುಚ್ಚಿ ನಾಗೇಶನ್ನ ಒಂಜಿ ಜೋರು ತೆಲ್ಕೆ ಬತ್ತನು ವೆಜಿಟೇಬಲ್ ಸವಿತಕ್ಕ ಪನೊಂದುಲ್ಲೇರು ತೂಲೆ ರಕ್ಷಿತಕ್ಕ ವೆಜಿಟೇಬಲ್ ನಮಕ್ ತಿನ್ಯಾರ ಆಪಿನ ಟೇಬಲ್ ವೆಜಿಟೇಬಲ್ ಸವಿತಕ್ಕನ ಕರೆಕ್ಟ್ ಆನ್ಸರ್ ನಾಗೇಶನ್ನ ಈರ್ನ ಸಂಸ್ಕೃತ ಅರ್ಥ ಆಪುಜಿಯೇ ಪನೊಂದುಲ್ಲೇರು ರಕ್ಷಿತಕ್ಕ ನಾಗೇಶನ್ನ ಈರ್ನ ಸಂಸ್ಕೃತ ಅರ್ಥ ಆಪುಜಿಯೇ ಪನೊಂದುಲ್ಲೇರು ಅಂದಂದು ನಾಗೇಶನ್ನ ಸಂಸ್ಕೃತ ಅರ್ಥ ಆಪುಜಿ ವೆಜಿಟೇಬಲ್ ಕರೆಕ್ಟ್ ಆನ್ಸರ್ ವೆಜಿಟೇಬಲ್ ಸವಿತಕ್ಕ ಬಂಡೇರು ಸವಿತಕ್ಕದ ಬೊಕ್ಕ ಸತೀಶನ್ನೇ ಬನ್ನಿ ಓ ಕರೆಕ್ಟ್ ಆನ್ಸರ್ ಸವಿತಕ್ಕ ಪನೊಂದುಲ್ಲೇರು ಸವಿತಕ್ಕ ಈರ್ನ ಆನ್ಸರ್ ಕರೆಕ್ಟ್ಗೆ
ವೆಜಿಟೇಬಲ್ ಎಂಕ್ ಗೊತ್ತಿತ್ತುಂಡು ಯಾನೆರ್ಲ ಪನ್ಪೆರ ತೂಕ ಅಂದ್ ಕುಲ್ಲಿನಿ ಮಾರೆ ಪನಂದೆ ಇಜಿಂಡ ಯಾನೆ ಫಸ್ಟ್ ಇತ್ತೆ ಗುಡ್ ರಡ್ಡ್ ಜನಕ್ಲ ಪನಂದುಲ್ಲೆರ್ ಅಂದಂದ್ ಗುಡ್ ಗುಡ್ ವೆರಿ ಗುಡ್ ರಡ್ಡ್ ಜನಕ್ಲ ಸವಿತಾ ಕೊಂಚ ಲೈಕ್ ಮಲ್ತೊಂದುಲ್ಲೆರ್ ಆರ್ನ ಆನ್ಸರ್ ಕರೆಕ್ಟ್ ಆಂಡತ್ತೆ ಬ್ರಿಲಿಯಂಟ್ ಉಲ್ಲೆರ್ ಮಾತ ಅಂದಂದು ಇನಿ ಪೂರ ಬ್ರಿಲಿಯಂಟ್ ಆತೆರಿ ಪಂಡ ಇನಿ ಸುರುಕು ನಾಗೇಶನ್ನೆ ಫಸ್ಟ್ ಬೈದೆರತೆ ಅಂಚ ಪೂರ ಬ್ರಿಲಿಯಂಟ್ ಆತೆರಿನಿ ನಾಗೇಶನ್ನೆ ಫಸ್ಟ್ ಬತ್ತೆರ್ಡ ಪೂರ ಬ್ರಿಲಿಯಂಟ್ ಆಪೇರು ಚಂದ್ರಾತಿ ಅಕ್ಕ ಪನೊಂದುಲ್ಲೆರ್ ಗೊತ್ತಾನಾಗ ಪೊರ್ತಾಂಡ್ ಪನೊಂದುಲ್ಲೆರ್ ಇಜ್ಜಿ ಇಜ್ಜಿ ಚಂದ್ರಾತಿ ಅಕ್ಕ ಬೇಗ ಗೊತ್ತಾತಂತಲೇ ಪೂರ ಬ್ರಿಲಿಯಂಟ್ ಆತೆರಿನಿ ರಪ್ಪ ಆನ್ಸರ್ ಪನೊಂದುಲ್ಲೆರ್ ನಾಗೇಶನ್ನೆ ಫ್ಲೈಟ್ ಇಡ್ ಪೋಯರ ಅಂದಲ್ಲೇ ಇನಿ ನಾಗೇಶನ್ ಒಂಜಿ ಫಸ್ಟ್ ಬತ್ತಿನ ಇಟ್ಟು 90 ಒಂಜಿ ಕೊರ್ನೆ ಇಟ್ಟು ಪೂರ ಬ್ರಿಲಿಯಂಟ್ ಆತೇರು ರಮ್ಯಾ ಸಿಸ್ಟರ್ ಪೋಯರ ಅಂದ್ ರಮ್ಯಾ ಸಿಸ್ಟರ್ ಉಲ್ಲಾರೆ ಹಾಯ್ ಮಾಲುಂಡು ಮಂಡೆ ಬೆಚ್ಚ ಇಜ್ಜಿ ಅಂದಂದು ಇನಿ ಮಾಲುಂಡು ಮಂಡೆ ಬೆಚ್ಚ ಇಜ್ಜಿ ಸತೀಶ್ ಅನ್ನ ಇನಿ ಏನ ಕ್ವಶನ್ ಕೇಂಡಲ ಆನ್ಸರ್ ಕೊರೊಲಿ ಅಲ್ಲ ಚಂದ್ರಾವತಿ ಅಕ್ಕಲ್ಲ ಸೋಡ ಸರ್ಬತ್ ಬತ್ತಂತಲೆ ಚಂದ್ರಾವತಿ ಅಕ್ಕನ ಲೆಕ್ಕಡು ನಾಗೇಶನ ಲೆಕ್ಕಡು ಎಕ್ಕಡು ಕೊಡ್ತಾರೆ ಇತ್ತ ಚಂದ್ರಾವತಿ ಅಕ್ಕನ ಲೆಕ್ಕಡು ಸೋಡ ಸರ್ಬತ್ ಮಾಲ್ ಇತ್ತು ನನಂತೆ ವಾ ಮಂಡೆ ಬೆಚ್ಚಲ ಹೆಚ್ಚು ನನಂಜಿ ಕ್ವಶನ್ ರಕ್ಷಿತ ಅಕ್ಕ ಕೇಳಲೆ ನನಂಜಿ ಕ್ವಶನ್ ಅವೇ ನಾಗೇಶನ್ನೇ ನಮ್ಮ ಟೈಟ್ ಬನೊಂದುಲ್ಲೆರು ನಾಗೇಶನ್ನೇ ಟೈಟ್ ಆಯರ್ಗೆ ನಾಗೇಶನ್ನೇ ಬೇಗ ಟೈಟ್ ಆಯರಿನಿ ಪಲ್ಲೆ ಸಿಸ್ಟರ್ ಪನೊಂದುಲ್ಲೆರು ಸತೀಶನ್ನೇ ರಕ್ಷಿತ ಅಕ್ಕ ಪಲ್ಲೆ ಕ್ವಶನ್ ಕೂಡ ಬತ್ತು 90 ಆರು ಟೈಟ್ ಆತೇರು ನಾಗೇಶನ್ನೇ ತೆಂಕ್ಲೆಲ್ಲ ಟೈಟ್ ಮಲ್ಪೇರು ಅಂದು ಯಾನಾಯ್ಕೇನಿ ಜಾಸ್ತಿ ಪರ್ತುಜಿ ಅಲ್ಲ ಆನ್ಸರ್ ಕರೆಕ್ಟ್ ಬಂದಾಗ್ಲಿಕ್ಕೆ ಟ್ರೋಫಿ ಉಂಡು ರಮ್ಯಾ ಅಕ್ಕಕ್ಕೆ ಏನಂದಿಲ್ಲ ರೀರು ಹೋಮ್ ಟೂರ್ ವ್ಲಾಗ್ ಮಂತಿಜಾರ ಎಂಕಲ್ನ ಹೋಮ್ ಟೂರ್ ಮಲ್ಪನಾತ್ ಇಜ್ಜಿಯೇ ಮಲ್ಲ ಎಂಕಲ್ನ ಎಲ್ಲಿ ಆತ ಇಲ್ಲಿ ಏತ್ ಟೂರ್ ಮಲ್ಪಲೆ ಇಟ್ಟು ರಮ್ಯಾಕ್ಕೆ ಎಂಕಲ್ನ ಹೋಮ್ ಬಜಿ ಎಲ್ಲಿ ಆಯ್ತು ಏತು ದೂರ ಹೋದು ಟೂರ್ ಮಲ್ಪಲ್ಲಿ ಪೊಕ್ಕಡೆ ದಾಯ ಹೋಮ್ ಟೂರ್ ಚಂದ್ರಾತಿ ಅಕ್ಕ ನಮ್ಮ ಮಾನಸ ಬಲಬೂಡು ಪನೊಂದುಲ್ಲೆರು ನಮ್ಮ ಮಾನಸ ಎಡಬೂಡು ಬಂತೇರು ಇತ್ತೆ ನಮ್ಮ ಮಾನಸ ಬಲಬೂಡು ಅಂದ್ರ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರು ರಮ್ಯಾ ಅಕ್ಕ ಪನೊಂದುಲ್ಲೆರು ಮಲ್ಲ ಅಂಡದಾನೆ ಎಲ್ಲಿ ಅಂಡದಾನೆ ಒರ ಹೋಮ್ ಟೂರ್ ಮನ್ಪೊಡಿತ್ತು ಪನೊಂದುಲ್ಲೆರು ಓಕೆ ಓಕೆ ರಮ್ಯಾ ಅಕ್ಕ ತೂಕ ಆಪುಂಡ ತೂಕ ಹೋಮ್ ಟೂರ್ ಮಲ್ಪರ ಆಪುಂಡ ತೂಕವೇ ಹೋಮ್ ಟೂರ್ ಮಲ್ತಂಡ ಆ ವಿಡಿಯೋ ಪಾಡ್ಬವೇ ರಮ್ಯಾ ಅಕ್ಕ ರಕ್ಷಿತ ಅಕ್ಕನ ಕ್ವಶನ್ ಬತ್ತುಂಡು ಒಂಜಿ ವಸ್ತು ಐಕ್ ಪಾತೆರ್ರ ಆಪುಜಿ ಆಂಡ ನಮ್ಮ ಕೆಬಿಕ್ ಕೇಂಡು ಐತ ಶಬ್ದ ನಮಕ್ ಕೇಂಡು ಒಂಜಿ ವಸ್ತು ಐಕ್ ಪಾತೆರ್ರ ಆಪುಜಿ ಆಂಡ ನಮ್ಮ ಕೆಬಿಕ್ ಕೇಂಡು ಐತ ಶಬ್ದ ನಮಕ್ ಕೇಂಡು ಅವು ಗಂಟೆ ಗಂಟೆ ರಕ್ಷಿತ ಅಕ್ಕ ಅವು ಗಂಟೆ ತಿ ಸತೀಶನ್ನೇ ಟೂರ್ ಬೊಡ್ಚಿ ಎಂಕುಲು ಬರ್ಪ ಪನೊಂದುಲ್ಲೆರ್ ಪೂರ ಓಕೆ ಓಕೆ ಸತೀಶಣ್ಣ ಬಲೆ ಬಲೆ ಟೂರ್ ಬೊರ್ಚಿಗೆ ಪೂರ ಬರ್ಪೆರ್ಗೆ ಬಲೆ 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 ಸತೀಶಣ್ಣ ಬಲೆ ವೆಲ್ಕಮ್ ಮಾತೆರೆಗ್ಲ ಅವು ಬಾಟಲ ಆದಿಪ್ಪು ಬಾಟಲ್ ಹತ್ತಿ ಅವು ಗಂಟೆ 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 ಅವು ಬಾಟಲ್ ಹತ್ತು ರಮ್ಯಾ ಅಕ್ಕ ಬೊಕ ಚಾಲೆಂಜ್ ಗೇಮ್ ಪೂರ ಮನ್ಪಿ ವ್ಯೂಸ್ ಪೋವು ಪನೊಂದುಲ್ಲೆ ರಮ್ಯಾ ಅಕ್ಕ ಓಕೆ ಓಕೆ ರಮ್ಯಾ ಅಕ್ಕ ಚಾಲೆಂಜ್ ಗೇಮ್ ಮಲ್ಪೂರ ಮಲ್ಪೊಡು ವ್ಯೂಸ್ ಪೋಪುನ್ ಪನೊಂದುಲ್ಲೆ ರಮ್ಯಾ ಅಕ್ಕ ಓಕೆ ಓಕೆ ಥ್ಯಾಂಕ್ ಯು ರಮ್ಯಾ ಅಕ್ಕ ಕರೆಕ್ಟ್ ಅನ್ನ ವೆರಿ ಗುಡ್ ಪನೊಂದುಲ್ಲೆ ಥ್ಯಾಂಕ್ ಯು ರಕ್ಷಿತ್ ಅಕ್ಕ ಥ್ಯಾಂಕ್ ಯು ನಾಗೇಶನ್ನೇ ಸೋಡಾ ಸರ್ಬತ್ ರಡ್ಡು ಸೂಪ್ ಆತುಂಡು ಪನೊಂದುಲ್ಲೆರು ಅನ್ನಂದು ರಡ್ಡು ಸೂಪ್ ಆತುಂಡು ಸೋಡಾ ಸರ್ಬತ್ ಉಮೇಶ್ ಬ್ರದರ್ ಬತ್ತಿರು ಉಮೇಶ್ ಶಾಲಿಯಾನ್ ನಮಸ್ತೆ ನಮಸ್ತೆ ಉಮೇಶ್ ಶಾಲಿಯಾನ್ ಇರು ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತೀನಿ ಲೈವ್ಗೆ ಸ್ವಾಗತ ತೆರೆಗ್ ಲೈವ್ಗೆ ಒಂಜಿ ಲೈಕ್ ಕೊಡ್ತಿ ಎರಡೊಂಜಿ ಲೈಕ್ ಕೊರ್ಲೆ ಉಮೇಶ್ ಬ್ರದರ್ ಎಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ಉಮೇಶ್ ಶಾಲಿಯಾನ್ ರಕ್ಷಿತ್ ಅಕ್ಕ ಬಾಟಲ್ ರಾಂಗ್ ಆನ್ಸರ್ ಚಿಕ್ಕಮ್ಮ ಪನೊಂದುಲ್ಲೆರು ಚಿಕ್ಕಮ್ಮ ಇರ್ನ ಆನ್ಸರ್ ರಾಂಗ್ ಅವೇ
ಸವಿತಕ್ಕ ಕಾರ್ದ ಚೈನ್ ಬನಂದುಲ್ಲೇರು ಕಾರ್ದ ಚೈನ್ ಲತ್ತು ಕೈತ ಚೈನ್ ಲತ್ತ ಅವು ಗಂಟೆ ಗಂಟೆ ಸವಿತಕ್ಕವೇ ಸತೀಶಣ್ಣ ಅನ್ನ ಒಂಜಿ 90 ಕೊರ್ಲೆ ನಾಗೇಶ್ ಅನ್ನ ಪನಂದುಲ್ಲೇರು ಸತೀಶ್ ಅನ್ನ ಅನ್ನ ಒಂಜಿ 90 ಕೊರ್ಲೆ ಎಂದು ನಾಗೇಶ್ ಅನ್ನೆ ಪನಂದುಲ್ಲೇರು ಎಂಕೊಂಜಿ 90 ಕೊರ್ಲೆ ಅನ್ ಕರೆಕ್ಟ್ ಆನ್ಸರ್ ಪಂಡೆ ಜುಬೇದಕ್ಕ ಬಂದರು ಏನು ತಂದರು ಜುಬೇದಕ್ಕ ಹಾಯ್ ಬ್ರದರ್ ಹಾಯ್ ಹಲೋ ಜುಬೇದಕ್ಕ ಎಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ಜುಬೇದಕ್ಕ ಏನು ಸ್ಪೆಷಲ್ ಇವತ್ತು ನಿಮಗೆ ಲೈಕ್ ಕೊಡೋದವರು ಒಂದೊಂದು ಲೈಕ್ ಕೊಡಿ ರಕ್ಷಿತಕ್ಕ ನನ್ನ ಉಂಡೆ ಕ್ವಶನ್ ಇತ್ತಂಡ ಕೇಳಲೆ ಆನ್ಸರ್ ಕೊರ ರೆಡಿ ಇಲ್ಲೇರು ಪೂರ ಜಗತ್ತಿನ ಅತ್ಯಂತ ದೊಡ್ಡ ಪಟ್ಟಣ ಯಾವುದು ಪನಂದುಲ್ಲೇರು ರಕ್ಷಿತಕ್ಕ ಜಗತ್ತಿನ ಅತ್ಯಂತ ದೊಡ್ಡ ಪಟ್ಟಣ ಯಾವುದು ಓ ಮಾರ್ರೆ ರಕ್ಷಿತಕ್ಕ ಹಾಯ್ ಜಗತ್ತಿನ ಅತ್ಯಂತ ದೊಡ್ಡ ಪಟ್ಟಣ ಯಾವುದು ನಾಗೇಶನ್ನೇ ಪನಂದುಲ್ಲೇರು ಎನ್ನ ಬಂಜಿಗ್ ಹಾಕ್ಯಾರ ಚಂದ್ರವತಿ ಅಕ್ಕ ಸೋಡಾ ಸರ್ಬತ್ತಡು ಪನಂದುಲ್ಲೇರು ಚಂದ್ರವತಿ ಅಕ್ಕ ನಾಗೇಶನ್ನೇ ಪನಂದುಲ್ಲೇರು ಎನ್ನ ಬಂಜಿಗ್ ಹಾಕ್ಯಾರ ಚಂದ್ರವತಿ ಅಕ್ಕ ಸೋಡಾ ಸರ್ಬತ್ತಡು ಪನಂದು ಪಂಡ ಸೋಡಾ ಸರ್ಬತ್ ಆರೆತ್ತ ಕೊರೊಂದಿತ್ತು ನಾಗೇಶನ್ ಇತ್ತೆ ಚಂದ್ರವತಿ ಅಕ್ಕಲ ಶುರು ಮಲ್ತಿರತ್ತ ಕೊರ್ರ ಅಂಚ ಎಂಚ ಟೈಟ್ ನಾಗೇಶನ್ನ ಕೇನೊಂದುಲ್ಲೇರು ಚಂದ್ರವತಿ ಅಕ್ಕ ನಾಗೇಶನ್ನ ಇರು ಎಂಚ ಟೈಟ್ ಎಂದು ಕೇನೊಂದುಲ್ಲೇರು ಚಂದ್ರವತಿ ಅಕ್ಕ ಒನಸಾಂಡ್ ಕಜಿಪು ಮೀನ್ಗೆ ಜುಬೇದಕ್ಕ ಓ ಜುಬೇದಕ್ಕ ಇರೆಗ್ ಮೀನೇ ಇರೆಗ್ ಏನ ಮೀನು ಜುಬೇದಕ್ಕ ದಾದೆ ಮೀನು ಬೆಂಕಿ ಪಟ್ಟಣಗೆ ಕರೆಕ್ಟ್ ಆನ್ಸರ್ ಸತೀಶ್ ಅಣ್ಣ ವೆರಿ ಗುಡ್ ಪನಂದುಲ್ಲೇರು ಕರೆಕ್ಟ್ ಆನ್ಸರ್ ಸತೀಶ್ ಅಣ್ಣ ವೆರಿ ಗುಡ್ ನಾಗೇಶ್ ಅಣ್ಣ ಸತೀಶ್ ಅಣ್ಣ ಒಂಜಿ 90 ಬರಡು ಕರೆಕ್ಟ್ ಆನ್ಸರ್ ಅರ್ನ ಓ ಬೆಂಕಿ ಪಟ್ಟಣ ಇನ್ನು ಸತೀಶ್ ಅಣ್ಣ ಎಲ್ಲ ಬ್ರಿಲಿಯಂಟ್ ಆತೀರು ರಕ್ಷಿತಕ್ಕ ತುಲೆ ಇರ್ನ ಕ್ವಶನ್ ಬಿಡೊಂದಿಜ್ಜರ ಬ್ರಿಲಿಯಂಟ್ ಆತೀರು ನಾಗೇಶ್ ಅಣ್ಣ ದೆತ್ತೊನ್ಲೆ ನಾಗೇಶ್ ಅಣ್ಣ ಸಾರಿ ಸತೀಶ್ ಅಣ್ಣ ಗೆತ್ತೊನ್ಲೆ ಇರ್ ಆನ್ಸರ್ ಕರೆಕ್ಟ್ ಬನ್ನೆ ಕೊಂಜಿ ಪರ್ಲೆ ಕರೆಕ್ಟ್ ಆನ್ಸರ್ ಅತ್ತೆ ಪನ್ಲೆ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಬನಂದುಲ್ಲೇರು ಸತೀಶ್ ಅನ್ನೆ ನಾಗೇಶ್ ಅಣ್ಣ ರೇ ಥ್ಯಾಂಕ್ ಯು ಅವೇ ಒರ್ಮ ಜನ ಉಲ್ಲೆ ರೈಡ್ క్వశ్చన్ ఇస్తుండ కేన్లే ఏర్ లాపుండు అలా ఒగట్టు లాపుండు క్విజ్ లాపుండు ಟ್ರೋಫಿ ಬತ್ತನ್ ರಡ್ ನಾಗೇಶ್ ಅಣ್ಣಾಗ ಮಾರಿ ಬ್ರದರ್ ಬತ್ತೀರ ಹಾಯ್ ಮಾರಿ ಬ್ರದರ್ ಲೈವ್ಗೆ ಸ್ವಾಗತ ಇರಗೆ ಎಂಚಲ್ಲಾರ ಪುರ್ರ ಅರೆಗ್ ಪುರ್ರ ಏಪಲ ಪುರ್ರ ಮಾರಿ ಬ್ರದರ್ಗ್ ಸತೀಶ್ ಅಣ್ಣೆ ನನ್ನ ಪರ್ಂಡ ಜಾಸ್ತಿ ಆಪುಂಡು ಅಂದು ಪನೊಂದುಲ್ಲೇರು ನಾಗೇಶ್ ಅಣ್ಣ ನನ್ನ ಪರ್ಂಡ ಜಾಸ್ತಿ ಆಪುಂಡು ಅಂದು ಪನೊಂದುಲ್ಲೇರು ಸತೀಶ್ ಅಣ್ಣೆ ಮಾರಿ ಬ್ರದರ್ ಪುರ್ರ ಮಾರಿ ಬತ್ತೀರು ಪನೊಂದುಲ್ಲೇರು ಸತೀಶ್ ಅಣ್ಣೆ ಮಾರಿ ಬತ್ತೇರು ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಚಂದ್ರವತ್ಯಕ್ಕ ಹಾಯ್ ಮಾರಿ ಅಣ್ಣ ಪನೊಂದುಲ್ಲೇರು ಮಾರಿ ಅಣ್ಣ ಇರೆಗ್ ಚಂದ್ರವತ್ಯಕ್ಕ ಹಾಯ್ ಪನೊಂದುಲ್ಲೇರು ಅರೆಗ್ಲೊಂಜಿ ಹಾಯ್ ಪನ್ಲೆ ಮಾರಿ ಬ್ರದರ್ ಮಾರಿ ಅಣ್ಣ ಬಂದರು ಏನ್ ತಂದರು ಅವ್ರು ಪುರ್ರ ತಂದರು ಸವಿತಕ್ಕ ಒಂಜಿ ಕ್ವಶನ್ ಕೇಂಡೇರು ಅಪ್ಪೆಲ್ಲಾಗ್ ಪೋನಾಗ ಪರ್ದು ಪೋಪಲ್ ಕಂಡನೆಲ್ಲಾಗ್ ಬನ್ನಾಗ ಮೆಲ್ಲನೆ ಬರ್ಪಲ್ ದಾದೆ ಪನ್ಲೆಗೆ ಪನೊಂದುಲ್ಲೇರು ಎರೆಗಣ್ಣಲ ಆನ್ಸರ್ ಗೊತ್ತುಂಡೆ ಸವಿತಕ್ಕ ಒಂಜಿ ಕ್ವಶನ್ ಕೇಂಡೇರು ಅಪ್ಪೆಲ್ಲಾಗ್ ಪೋನಾಗ ಪರ್ದು ಪೋಪಲ್ ಕಂಡನೆಲ್ಲಾಗ್ ಬರ್ನಾಗ ಮೆಲ್ಲನೆ ಬರ್ಪಲ್ ದಾದೆ ಪನ್ಲೆಗೆ ಪನೊಂದುಲ್ಲೇರು ಎರೆಗಂಡಲ ಆನ್ಸರ್ ಗೊತ್ತಿತ್ತಂಡ ಪನ್ಲೆ ಅಪ್ಪೆಲ್ಲಾಗ್ ಪೋನಾಗ ಪರ್ದು ಪೋಪಲ್ ಕಂಡನೆಲ್ಲಾಗ್ ಪೋನಾಗ ಮೆಲ್ಲ ಬರ್ಪಲ್ ಕಂಡನೆಲ್ಲಡೆ ಬನ್ನಾಗ ಮೆಲ್ಲ ಬರ್ಪಲ್ ದಾದೆ ಪನ್ಲೆಗೆ ಕೊಡಪ್ಪನಾಗೆ
ಗುವೆಲ್ದ ಕೊಡಪ್ಪನ. ವಿಶಾಲನ್ನೇ ಬತ್ತೀರು. ವಿಶಾಲನ್ನ ಬಂದರು ಏನು ತಂದರು ವಿಶಾಲನ್ನ ಇವತ್ತು. ವಿಶಾಲನ್ನ ಲೈವ್ಗಿರಿಗೆ ಸ್ವಾಗತ. ಎಂಚಲ್ಲರು ವಿಶಾಲನ ಮನಸಾಂಡೆ ದಾತ ಸ್ಪೆಷಲಿನಿ ಹಾಯ್ ಅನ್ನ ಎಂಚಲ್ಲಾರು ಎಂಕ್ಲು ಹುಷಾರುಲ್ಲ ವಿಶಾಲನ್ನ. ನಾಗೇಶನ್ನೇ ಸತೀಶನ್ನ ಪೊನ್ನು ನಡ್ಲೆ ಪನಂದುಲ್ಲೇರು. ನಾಗೇಶನ್ನೇ ಸತೀಶನ್ನ ಕೊಂಚ ಪೊನ್ನು ನಡ್ಲೆ ಪನಂದುಲ್ಲೇರು. ಗುವೆಲ್ದ ಕೊಡಪ್ಪನ ಪನಂದುಲ್ಲೇರು ವಿಶಾಲನ್ನೇ. ಚಂದ್ರಾತ್ಯಕ್ಕ ಸವಿತಕ್ಕ ಗುವೆಲ್ದ ಕೊಡಪ್ಪನ ಪನಂದುಲ್ಲೇರು. ಆಯ್ತಾ ಕರೆಕ್ಟಾ ದಾದನ್ ಗೊತ್ತು. ಜುಬೇದಕ್ಕ ಗುಡ್ ನೈಟ್ ಅನ್ನ ಅಕ್ಕ ಪನಂದುಲ್ಲೇರು. ಓಕೆ ಓಕೆ ಜುಬೇದಕ್ಕ ಈತು ಬಿಡ್ತು ಲೈವ್ ಬತ್ತನಾಯ್ಕ್. ಥ್ಯಾಂಕ್ಸ್ ಇರೇಗ್. ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಜುಬೇದಕ್ಕ. ಸತೀಶನ್ನೇ ಪೊನ್ನು ಇಜ್ಜಿ ನಾಗೇಶನ್ನ ಪನಂದುಲ್ಲೇರು. ಚಂದ್ರಾವತಿ ಅಕ್ಕ ಬೆಂಕಿ ಬಟ್ಟಣ ಪನಂದುಲ್ಲೇರು. ಆರು ಇತ್ತೆ ಪನಂದುಲ್ಲೇರು. ಬೆಂಕಿ ಬಟ್ಟಣಂದು ಇತ್ತೆ ಪನಂದುಲ್ಲೇರು. ಚಂದ್ರಾವತಿ ಅಕ್ಕ ಈರು ಬರ್ನಗ ಲೇಟಾಂಡ್ ಈರು ಪನ್ನಗ ಪೊರ್ತಾಂಡ್ ಅವು ಬೆಂಕಿ ಬಟ್ಟಣಂದು ಎಕಾಡ ಆತಂಡು ಕರೆಕ್ಟ್ ಆನ್ಸರ್ ಅನ್ಲ ಪಂಡದಾತಂಡು ಈರು ಇತ್ತೆ ಪನಂದುಲ್ಲಾರತಿ. ಸವಿತಕ್ಕ ಎಸ್ ಪನಂದುಲ್ಲೇರು. ಎಸ್ ಪನಂದುಲ್ಲೇರು. ವಿಶಾಲ್ ಬ್ರದರ್ನ ಆನ್ಸರ್ ಕರೆಕ್ಟ್ ಆನ್ಸರ್ಗೆ ಗುವೆಲ್ದ ಕೊಡಪ್ಪನ. ಗುಡ್ ಗುಡ್ ವಿಶಾಲನ್ನ ಗುಡ್. ಗುವೆಲ್ದ ಕೊಡಪ್ಪನ ಲಾಪನ ರಕ್ಷಿತಕ್ಕ ಪಂಡೆರ ಅಂಡ ಐದು ತುಂಬ ವಿಶಾಲನ್ನೇ ಪಂತೇರು. ವೆರಿ ಗುಡ್ ವಿಶಾಲನ್ನ ಆನ್ಸರ್ ಕೊರ್ನೆ ಹಾಕಿರು. ಮಾರಿ ಬ್ರದರ್ ಪನಂದುಲ್ಲೇರು. ಗುಲಿಗೆ ಬತ್ತಿನ ಜಾಗೆ ಒಲ್ಪಡ್ದು ಪನಂದುಲ್ಲೇರು. ಮಾರಿ ಬ್ರದರ್ ಕೇನಂದುಲ್ಲೇರು. ಗುಳಿಗೆ ಬತ್ತಿನ ಜಾಗ ಒಲ್ಪಡ್ದು ಕೇನಂದುಲ್ಲೇರು. ರಕ್ಷಿತಕ್ಕ ಗುವೆಲ್ದ ಕೊಡಪ್ಪನ ಆನ್ಸರ್ ಪಂಡೇರು. ವಿಶಾಲನ್ನೆಲ್ಲ ಗುಡ್ ಪನಂದುಲ್ಲೇರು. ಗುಳಿಗೆ ಬತ್ತಿನ ಜಾಗೆ ಒಲ್ಪಡ್ದು ಮಾರಿವನ್ನೇ ಕೇನೊಂದುಲ್ಲೇರು. ಎರೆಗಂಡಲ ಆನ್ಸರ್ ಗೊತ್ತಿತ್ತು ಪನ್ಲೆ. ಉತ್ತರ ಕತ್ತಳೆ ಕಾನ ಪನಂದುಲ್ಲೇರು ಮಾರಿ ಬ್ರದರ್. ಓಕೆ ಓಕೆ ಆರೆ ಆನ್ಸರ್ ಕೊರಿಯರ್ ಕತ್ತಲೆ ಕಾನ ಬಂಡೇರು ಅಂದೆ ಕರೆಕ್ಟ್ ಆನ್ಸರ್ ಗೊತ್ತು ಜಂಕ್ಲೆಗ್. ವರ್ಮ ಜನ ಉಲ್ಲಾರು ಕಮೆಂಟ್ ಮಲ್ಪ್ಲೆ ಪಾತಿರ್ಲೆ ಕ್ವಶನ್ ಇತ್ತನ ಕೇನ್ಲೆ ಒಗಟ್ ಇತ್ತನ ಕೇನ್ಲೆ ಕ್ವಿಜ್ ಇತ್ತನ ಕೇನ್ಲೆ. ಸತೀಶಾನೆ ಪಂಡೇರು ಆರೇ ಪಂಡೇರು ನಂದಂದು ಆರೇ ಪಂಡೇರು. ಮಾರಿ ಬ್ರದರೇ ಪಂಡೇರು ನನ್ನ ಏರ್ಲ ಪೋಡಿನ ಬುಡ್ಚಿಂದ ಆರೇ ಉತ್ತರ ಪಂಡೇರು. ಅಲ್ಲ ವಿಶಾಲನ್ನ ಇರೇಗ ಒಂಜಿ ಟ್ರೋಪಿಲ 90 ನಾಗೇಶನ ಲೆಕ್ಕಡವೆ. ವಿಶಾಲನ್ನ ಇರೇಗ ಒಂಜಿ ಟ್ರೋಪಿಲ ಒಂಜಿ 90 ಆನ್ಸರ್ ಕರೆಕ್ಟ್ ಪನ್ಯಾಯ್ಕ ನಾಗೇಶನ ಲೆಕ್ಕಡು. ಪ್ರೈಸ್ ಪೂರ ನಾಗೇಶನ್ನೇ ಕೊರ್ಪುನು. ಸೋಡ ಸರ್ಬತ್ ಬಡನ ಸೋಡ ಸರ್ಬತ್ 90 ಬಡನ 90 ಅಂಚ. ರಕ್ಷಿತಕ್ಕ ಕೇನೊಂದುಲ್ಲೇರು. ಪ್ರಪಂಚಡ್ ಒಟ್ಟು ಏತು ದೇಶ ಉಂಡು ಕೇನೊಂದುಲ್ಲೇರು. ಆನ್ಸರ್ ಗೊತ್ತಿತ್ತು ನಗಲ್ ಪನ್ಲೆ. ಪ್ರಪಂಚಡು ಒಟ್ಟು ಏತು ದೇಶ ಉಂಡು. ಚಂದ್ರಾತ್ಯಕ್ಕ ಪೆರಡೆ ದುಂಬುವೆ ತೆತ್ತಿ ದುಂಬುವೆ ಕೇನೊಂದುಲ್ಲೇರು. ಪೆರಡೆ ದುಂಬುವೆ ತೆತ್ತಿ ದುಂಬುವೆ ಕೇನೊಂದುಲ್ಲೇರು. ಏರ್ ದುಂಬಿತ್ತೆ ಪೆರಡೆ ದುಂಬ ಕೆತ್ತಿ ದುಂಬುವ. ರಕ್ಷಿತಕ್ಕನ ಕ್ವಶನ್ ಪ್ರಪಂಚಡು ಒಟ್ಟು ಏತು ದೇಶ ಉಂಡು. ಚಂದ್ರಾತ್ಯಕ್ಕನ ಕ್ವಶನ್ ಪೆರಡೆ ದುಂಬುವೆ ತೆತ್ತಿ ದುಂಬುವೆ ಎಂದು. ಮಾರಿ ಬ್ರದರ್ ಮಂತ್ರ ದೇವತೆ ಒಲ್ಪಡ್ದು ಬತ್ತೀನಿ ಕೇನೊಂದುಲ್ಲೇರು. ಅವ್ವ ಎರೆಗಂಡಲ ಆನ್ಸರ್ ಗೊತ್ತುಂಡೆ. ಮಂತ್ರ ದೇವತೆ ಒಲ್ಪಡ್ದು ಬತ್ತೀನಿ ಕೇನೊಂದುಲ್ಲೇರು ಮಾರಿ ಬ್ರದರ್. ಯಾನ್ ಪರ್ಪುಜಿ ಪನೊಂದುಲ್ಲೇರು ವಿಶಾಲ್ ಬ್ರದರ್. ಓಕೆ ಓಕೆ ವಿಶಾಲ್ ಬ್ರದರ್ ಪರ್ಪುಜರ್ಗೆ ನಾಗೇಶನ್ ಅಡೆಗೊಂಜಿ ಆರೆಗೊಂಜಿ ಸೋಡ ಸರ್ಬತ್ಲ ಟ್ರೋಪಿಲ ಕೊರ್ಲೇವೆ. ಚಂದ್ರಾತ್ಯಕ್ಕ ಇತ್ತೆ ಉಗ್ಗೆಲ್ದ ನೀರು ಒಯ್ಪುನಿ ಪನೊಂದುಲ್ಲೇರು. ಇತ್ತೆ ಬರ್ಚಿ ಚಂದ್ರಾತ್ಯಕ್ಕ ಅವ ಎಕಡೆ ನೀರು ಒಯ್ತದ ಆಂಡ್ ಎಕಡೆ ನೀರು ಒಯ್ತದ ಆಂಡ್ ಅವೇ. ವಿಶಾಲ್ ಬ್ರದರ್ 33 ಬನೊಂದು ಆದೆ. ವಿಶಾಲ್ ಬ್ರದರ್ 33 33 ದೇಶಗೆ. ರಕ್ಷಿತಕ್ಕ ಪ್ರಪಂಚಡು ಒಟ್ಟು 33 ದೇಶ ಉಂಡುಗೆ. ಪ್ರಪಂಚಡು ಒಟ್ಟು 33 ದೇಶ ಉಂಡುಗೆ. ಅವಲ ಗೊತ್ತುಜ್ಜ ಪನೊಂದುಲ್ಲೇರು ಮಾರಿ ಬ್ರದರ್. ಸುಂತಲಾಡಿ ಬರ್ಕೆ ಇರುವ ಇಲಾಖೆ ಏನಂದುಲ್ಲೇರು ರಕ್ಷಿತಕ್ಕ. ಸುಂತಲಾಡಿ ಬರ್ಕೆ ಅತ್ತೆ ಮಾರಿ ಬ್ರದರ್. ಅಲ್ಲೇ ಸವಿತಕ್ಕ ಆನ್ಸರ್ ಕೊರಿಯರ್ ಸುಂತಲಾಡಿ ಬರ್ಕೆನಾ ಅಂದ್. ಅವು ಚಿಕ್ಕಮ್ಮ ಈರು ಪಟ್ರ ಪಾಡ್ದಾರ್ ಆತ ಐತ ಕೇನ್ಲೆಗೆ. ಈರು ಪತ್ರ ಪಾಡ್ದಾರ ಆತ ಐಟ ಕೇನ್ಲೆಗೆ. ಏರ್ ದುಂಬು ಪಾಡ್ದು ನಿಂದು
ಚಂದ್ರತಕ್ ಇರ್ ಪತ್ರ ಪಾಡ್ದಾರ್ಗೆ ಅತ್ತೆ ಐಟಕ್ಕೆ ನೋಡ್ಗೆ ತೆತ್ತಿ ದುಂಬ ಪೆರಡೆ ದುಂಬ ಅಂದ್ ಚಂದ್ರತಕ ದಾದಾನ್ ಪರ ಅಲ್ಲ ರಕ್ಷಿತಕ ಪಂಡೇರು ಇರು ಪತ್ರ ಪಾಡ್ದಾರತ್ತೆ ಐಟಕ್ಕೆ ಏನ್ಲೆಗೆ ಏರು ದುಂಬು ತೆತ್ತಿ ದುಂಬ ಪೆರಡೆ ದುಂಬ ಅಂದ್ ಸವಿತಕ್ಕ ಸುಂತಲಾಡಿ ಬರ್ಕೆ ಬಂಡೇರು ಕರೆಕ್ಟ್ ಆನ್ಸರ ರಾಂಗ್ ಆನ್ಸರ ಗೊತ್ತುಜ್ಜಿ ರಕ್ಷಿತಕ್ಕ ಇರುವೆಲ್ಲ ಆಕೆ ಏನೊಂದುಲ್ಲೇರು ರಕ್ಷಿತಕ್ಕ ವಿಶಾಲ್ ಅನ್ನ ರಾಂಗಿ ಪನೊಂದುಲ್ಲೇರು 33 ದೇಶ ಹತ್ತಿಗೆ ವಿಶಾಲ್ ಅನ್ನ ಬೊಕ್ಕ ಏತಕ್ಕೆ ಏನೊಂದುಲ್ಲೇರು ವಿಶಾಲ್ ಅನ್ನೆ ಸತೀಶ್ ಅನ್ನೆ 195 ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಪನೊಂದುಲ್ಲೇರು 195 ಉಂಡು ಮಾರಿ ಬ್ರದರ್ ಸುಂತಲಾಡಿ ಬರ್ಕೆ ಬತ್ತಿನ ಜಾಗೆ ಯಾನ್ ಕೇನಿ ಬತ್ತಿನಿ ಒಲ್ಪಾಡ್ದು ಸುಂತಲಾಡಿ ಬರ್ಕೆ ಬತ್ತಿನ ಜಾಗಗೆ ಆರ್ ಕೇನಿ ಒಲ್ಪಾಡ್ದು ಬತ್ತೀನಿ ಎಂದು ಒಲ್ಪಾಡ್ದು ಬತ್ತೀನಿ ಎಂದು ಗೊತ್ತು ಚಂದ್ರಾತ್ಯಕ್ಕ ಯಾನ್ ಎಕಡೆ ಪಂತೆ ಪನಂದುಲ್ಲೇರು ಚಂದ್ರಾತ್ಯಕ್ಕ ಇರ ಎಕಡೆ ಪಂಡಾರ ವೆಂಕ್ಲಕೇಂದು ಚಂದ್ರಾತ್ಯಕ್ಕ ಇರ್ ಮೆಲ್ಲ ಪಂಡಾರ ಅಂದತೆ ಸತೀಶ್ ಅನ್ನೆ 193 ಪನೊಂದುಲ್ಲೇರು ಅಂದಿ ಕೇರಳದ ಕುಂಟಾಲಡ್ದು ಮಾರಿ ಬ್ರದರ್ ಪಂಡೇರ್ ಕೇರಳದ ಕುಂಟಾರ್ದ ಕುಂಟಾಡಿ ಕುಂಟಾರ್ದ್ ಕೇರಳದ ಕುಂಟಾಲ ಜಂತ್ರಿ ಬೊಕ್ಕ ನೆಂಚಿನ ಉಂಡು ಕತೆ ರಕ್ಷಿತಕ್ಕ ರಾಂಗ್ ಸತೀಶ್ ಅನ್ನ ಪನೊಂದುಲ್ಲೇರು ಸತೀಶ್ ಅನ್ನ 193 ಲತ್ತು 195 ಲತ್ತು ಸತೀಶ್ ಅನ್ನೆ ತೆಲ್ತೊಂದುಲ್ಲೇರು ನಾಗೇಶ್ ಅನ್ನೆ ಒಂಜಿ ಟ್ರೋಫಿ ಇಲ್ಲ ಒಂಜಿ 9 ಪೇರ್ ಬತ್ತುಂಡು ವಿಶಾಲ್ ಅನ್ನ ಇರ್ 90 ಬರ್ಪಿಜಾರ್ ಪಂಡರತ್ತೆ ಅಲ್ಲೇ ಇರೆಗ್ ಪೇರ್ ಪರ್ಲೆ ಒಂಜಿ ಟ್ರೋಫಿಲ ಒಂಜಿ ಪೇರ್ಲ ಉಂಡು ರಕ್ಷಿತಕ್ಕ ಫನ್ನಿ ಕ್ವಶನ್ ಒಂದು ಪನೊಂದುಲ್ಲೇರು ಆ ಫನ್ನಿ ಕ್ವಶನ್ಗೆ ಚಂದ್ರಾತ್ಯಕ್ ಈರ್ ಮೆಸೇಜ್ ಓದುನಗ ಲೇಟ್ ಮಲ್ಪೋರ್ ಪನೊಂದುಲ್ಲೇರು ಇಜ್ಜಿ ಯಾಂತಲೆ ಬರಂದೇ ಇಲ್ಲೇ ನನ್ನ ರೆಡ್ ಮೆಸೇಜ್ ಓದರ ಬಾಕಿಂಡು ಸತೀಶ್ ಅನ್ನ ಅರೆಗ್ ಬೊರ್ಚಿಂಡ ಎಂಕ್ ಕೊರ್ಲೆ ಮಾಲ್ ನಾಗೇಶ್ ಅನ್ನ ಪನೊಂದುಲ್ಲೇರು ಸತೀಶ್ ಅನ್ನ ವಿಶಾಲ್ ಬ್ರದರ್ಗ್ ಮಾಲ್ ಬೊರ್ಚಿಂಡ ಸತೀಶ್ ಅನ್ನಗೆ ಕೊರಡುಗೆ ಸವಿತಕ್ಕ 27 ಪನೊಂದುಲ್ಲೇರು 27 ಪನೊಂದುಲ್ಲೇರು ಸವಿತಕ್ಕ ರಕ್ಷಿತಕ್ಕ 27 ಪನೊಂದುಲ್ಲೇರು ಪ್ರಪಂಚೋಡು ಏತು ದೇಶ ಉಂಡು 27ಗೆ 195 ಒಂಜೇ ಪನೊಂದುಲ್ಲೇರು ವಿಶಾಲ್ ಅನ್ನೆ 1905 ಅತು 195 ಒಂಜೇ ಎಂದು ಅವು ಏಪ ಕಡಪುರ್ದೆ ಪನೊಂದುಲ್ಲೇರು ಚಂದ್ರಾತ್ಯಕ್ಕ ಅಂದೆ ಇದು ಬೇಗ ಕಡಪುರ್ದಾರ ನಾವು ಇಡೇ ಎತ್ತನಾಗ ಲೇಟ್ ಆಂಡ ಅಂದು ವಿಶಾಲ್ ಅನ್ನೆ ಒಂಜೇ ಪನೊಂದುಲ್ಲೇರು ಒಂಜೆಗೆ ರಕ್ಷಿತಕ್ಕ ಕುಂಟಾಳ ಜಂತ್ರಿ ಅವು ಅತ್ತೆ ಮಾರಿಯನ್ನ ಪನೊಂದುಲ್ಲೇರು ಅಂದಂದು ಕುಂಟಾಳ ಜಂತ್ರಿ ಅಲ್ಪಡ್ದು ಬತ್ತಿನ ಮಂಚ ಕತೆ ಉಂಡು ಕರೆಕ್ಟ್ ಗೊತ್ತುಜ್ಜಿ ಕುಂಟಾಳ ಜಂತ್ರಿ ಇಪ್ಪಡು ಅಂದಂದು ಕುಂಟಾಳ ಜಂತ್ರಿ ಅತ್ತೆ ಮಾರಿಯನ್ನ ಪನೊಂದುಲ್ಲೇರು ಮಾರಿಯನ್ನ ಉಲ್ಲಾರೆ ಕುಂಟಾಳ ಜಂತ್ರಿ ಅತ್ತೆ ಅವು ರಕ್ಷಿತಕ್ಕ ರಾಂಗ್ ಸವಿತಕ್ಕ ಪನೊಂದುಲ್ಲೇರು ರಕ್ಷಿತಕ್ಕ ವಿಶಾಲ್ ಅನ್ನ ರಾಂಗಿ ಪನೊಂದುಲ್ಲೇರು ವಿಶಾಲ್ ಅನ್ನ ರಾಂಗ್ ಸವಿತಕ್ಕನ ರಾಂಗ್ ಪನೊಂದುಲ್ಲೇರು ರಕ್ಷಿತಕ್ಕ ಯಾನ್ ಫಸ್ಟ್ ಪಂತೆ ಪನೊಂದುಲ್ಲೇರು ಚಂದ್ರಾತ್ಯಕ್ಕ ಅಂದೇರು ಫಸ್ಟ್ ಪಂತಾರೆ ದಾದನ ಮಾರೆ ರಕ್ಷಿತಕ್ಕ ಏನೊಂದುಲ್ಲೇರು ವಿಶಾಲ್ ಅನ್ನ ಒಂಜಿ ಎಂಚ ಪಂಡರ್ಕೆ ಏನೊಂದುಲ್ಲೇರು ಒಂಜಿ ಎಂಚ ಪಂಡರ್ ಅಂದಕ್ಕೆ ಏನೊಂದುಲ್ಲೇರು ಭಾರತ್ ಪನೊಂದುಲ್ಲೇರು ರಕ್ಷಿತಕ್ಕ ಭಾರತ್ ಅಂದು ಯಕ್ಷಗಾನಡು ಉಂಡಿಯೇ ಮಂತ್ರದೇವತೆ ಯಕ್ಷಗಾನಡ್ ಮೊರಾಣಿ ತುಯ್ಯ ಯಾನ್ ಯಕ್ಷಗಾನನ್ ಪನೊಂದುಲ್ಲೇರು ಅಂದೆ ಯಕ್ಷಗಾನಡ್ ಉಂಡತೆ ಚಂದ್ರಾತ್ಯಕ್ಕ ಪನ್ಲೆ ಪನೊಂದುಲ್ಲೇರು ಕೇರಳಡ್ ಗುಳಿಗಗ್ ಉಪ್ಪುನ ಪುದರ್ ದಾದೆ ಕೇನೊಂದುಲ್ಲೇರು ಮಾರಿ ಬ್ರದರ್ ಅವು ಕುಂಟಾಲ ಜಂತ್ರಿ ನಲ್ಪಡ್ದು ಬತ್ತಿನ ರಕ್ಷಿತಕ್ಕ ಬಂಡೇರು ಅವು ಕರೆಕ್ಟ್ ಆನ್ಸರ್ ದಾದಂತ ಪನ್ಲೆ ಕೇರಳಡ್ ಗುಳಿಗಗ್ ಇಪ್ಪುನ ಪುದರ್ ದಾದ ಕೇನೊಂದುಲ್ಲೇರು ಸವಿತಕ್ಕ ಪಿದಾಡಿಯರು ಗುಡ್ ನೈಟ್ ಆಲ್ ಪನೊಂದುಲ್ಲೇರು ಓಕೆ ಸವಿತಕ್ಕ ಈತ್ ಬರ್ತು ಲೈವ್ಗೆ ಬತ್ತಿನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಇರೆಗಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಮಾತಾರಲ್ಲ ಸವಿತಕ್ಕ ಕೊಂಚ ಗುಡ್ ನೈಟ್ ಪನ್ಲೆ
ಭಾರತ್ ಮಾತ್ರ ದೇಶನ ಪನಂದುಲ್ಲೆ ರಕ್ಷಿತಕ್ಕ. ಭಾರತ್ ಮಾತ್ರ ದೇಶನಕ್ಕೆ ಏನಂದುಲ್ಲೆ ರಕ್ಷಿತಕ್ಕ. ರಾಜೀವಿ ಸುವರ್ಣ ರಾಜೀವಿ ಅಕ್ಕ ಬತ್ತಿರು. ಹಾಯ್ ರಾಜೀವಿ ಅಕ್ಕ ಎಂಚೊಲ್ಲರು ಲೈವ್ಗೆ ಸ್ವಾಗತ ರೇಗ ಒನಸಾಂಡೆ ದಾದಾ ಸ್ಪೆಷಲಿನಿ ಲೈಕ್ ಕೊರ್ತು ಎರಡಂಜಿ ಲೈಕ್ ಕೊರ್ಲೆ. ಊಟ ಆಂಡಕ್ಕೆ ಏನಂದುಲ್ಲೆ ರಾಜೀವಿ ಅಕ್ಕ ಊಟ ಆತ್ಜಿ ಎನ್ನ ಊಟ ಆತಜಿ ರಾಜೀವ್ ಅಕ್ಕ ಈರ್ನ ಊಟ ಅಂಡೆ ದಾದ ಊಟಕ್ಕೆ ಸ್ಪೆಷಲ್ ಲೈಕ್ ಕೊರ್ಚಿ ಎರಡಂಜಿ ಲೈಕ್ ಕೊರ್ಲೆ. ಮಾರಿ ಬ್ರದರ್ ಕರೆಕ್ಟ್ ಪನೊಂದುಲ್ಲೆರ್ ಕರೆಕ್ಟ್ ಆನ್ಸರ್ಗೆ ಕುಂಟಾಲ ಜಂತ್ರಿ ನಲ್ಪಡ್ದು ಬತ್ತೀನಿ. ಸತೀಶ್ ಅನ್ನ ಹೀರೆ ಪನ್ಲೆ ಸಿಸ್ಟರ್ ಪನೊಂದುಲ್ಲೇರು. ರಕ್ಷಿತಕ್ಕ ಹೀರಾಯ್ಕ ಆನ್ಸರ್ ಪನ್ಲೆ ಎಂದು ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಬೊಕ್ಕ ಒವು ರಕ್ಷಿತಕ್ಕ ಪನೊಂದುಲ್ಲೇರು ವಿಶಾಲ್ ಅನ್ನೆ. ರಕ್ಷಿತಕ್ಕ ಬೊಕ್ಕ ಒವ್ಯೆ ವಿಶಾಲ್ ಅನ್ನೆ ಪನೊಂದುಲ್ಲೇರು. ರಾಜೀವಿ ಅಕ್ಕ ವನಸ ಆಂಡಕ್ಕೆ ಏನಂದುಲ್ಲೇರು. ವನಸ ಆತಜಿ ಎನ್ನ ವನಸ ಆತಜಿ ರಾಜೀವಿ ಅಕ್ಕ ಈರ್ನ ವನಸ ಆಂಡೆ ದಾದೆ ಸ್ಪೆಷಲ್ ಎಂಕ್ಲೆ ಸ್ಪೆಷಲ್ ಟೊಮೆಟೊ ಸಾಂಬಾರ್. ಲೈಕ್ ಕೊರ್ಜನ್ ರಾಜೀವಿ ಅಕ್ಕ ಮಂಡೆ ವೆಜ್ ಪನೊಂದುಲ್ಲೇರು. ನಾಗೇಶ್ ಅನ್ನೆ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಆಲ್ ಜೈ ಶ್ರೀ ರಾಮ್ ಜೀರ್ ಜಾಯ್ ಜಾಯ್. ಓಕೆ ನಾಗೇಶ್ ಅನ್ನ ಈತ್ ಪೊರ್ತು ಲೈವ್ಗ್ ಬತ್ತಿನೈಕ್ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್. ಗುಡ್ ನೈಟ್ ಇರೆಗ್ಲ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ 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 ಬಾಯ್. ರಾಜೀವಿ ಅಕ್ಕ ಹಾಯ್ ಸತೀಶ್ ಪನೊಂದುಲ್ಲೇರು. ಸತೀಶ್ ಅನ್ನ ಇರೆಗ್ ರಾಜೀವಿ ಅಕ್ಕ ಹಾಯ್ ಪನೊಂದುಲ್ಲೇರು. ರಕ್ಷಿತಕ್ಕ ಪನೊಂದುಲ್ಲೆ ಪ್ರಪಂಚಡ್ ಇಪ್ಪುನು ಒಂಜೇ ದೇಶ ಅವು ಭಾರತ. ಬೊಕ್ಕ ಬಾಕಿದ ಪೂರ ನಮಕ್ ವಿದೇಶಲು ನಮಕ್ ಓಹೋ ಹೆಂಗ್ ಗೊತ್ತಿತ್ತುಂಡಿ. ಅಂದಂದು ಪ್ರಪಂಚಡ್ ಇಪ್ಪುನಿ ಒಂಜೇ ದೇಶ ಅವು ಭಾರತ ಬೊಕ್ಕ ಬಾಕಿದ ಪೂರ ನಮಕ್ ವಿದೇಶಲು ಅಂದ್ ಕರೆಕ್ಟ್ ಆನ್ಸರ್. ಸತೀಶ್ ಅನ್ನ ದಾದ ಡಿಲೀಟ್ ಮಲ್ತಾರು. ಪಂಡಿಜ ಯಾನ್ ಪಂಡಿಜ ಪನೊಂದುಲ್ಲೇರು ಆರು ಪಂಡೇರ್ಗೆ ವಿಶಾಲನ್ನೇ ಪಂಡೇರ್ಗೆ ರಕ್ಷಿತಕ್ಕ. ರಕ್ಷಿತಕ್ಕ ವಿಶಾಲನ್ನ ಎಕಡ್ ಪಂಡೇರ್ಗೆ ಎತ್ತೆ ಅಲ್ಲ ಯಾನ್ ಪಂಡಿಜನ ಪನೊಂದುಲ್ಲೇರು ಎಕಡ್ ಪಂತೇರಿಯೇ ವಿಶಾಲನ್ನೇ ಪಂತೇರು. ಇರೆಗ್ ಏಪಲ ಯಾನ್ ಪಂಡಿ ಬೊಕ್ಕ ಗೊತ್ತಾಪುನಿ ಈರೊಂಜಿ ಪನೊಂದುಲ್ಲೇರು ರಕ್ಷಿತಕ್ಕ ಅಂದ್. ಹಾಯ್ ರಾಜೀವಿ ಅಕ್ಕ ವನಸಾಂಡೆ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆ ರಾಜೀವ್ ಅಕ್ಕ ಉಲ್ಲಾರೆ ಇರೆಗ್ ಹಾಯ್ ಪಂಡೇರು ಸತೀಶ್ ಅನ್ನೆ ವನಸಾಂಡೆ ಕೇನೊಂದುಲ್ಲೇರು ರಾಜೀವಿ ಅಕ್ಕ. ವಿಶಾಲ್ ಅನ್ನ ಈರ ಆನ್ಸರ್ ಪಂಡರೆ ಕ್ಲಿಯರ್ ಪಂಡಿಜರ್ ಪನೊಂದುಲ್ಲೇರು. ವಿಶಾಲ್ ಅನ್ನ ಈರ ಆನ್ಸರ್ ಕ್ಲಿಯರ್ ಪಂತಿಜರ್ಗೆ ಪನೊಂದುಲ್ಲೇರು ರಕ್ಷಿತಕ್ಕ. ಎಂಕ್ ದಿನಲ ಕೋರಿದ ಸುಕ್ಕ ಇತ್ತುಂಡ ಪೊರ್ಲುಡು ಉನೊಲಿ ತರಕಾರಿ ತಿನ್ಪುನಿ ಬೋರಿಂಗ್ ಪನೊಂದುಲ್ಲೇರು ಮಾರಿ ಬ್ರದರ್ ಅಂದ್ ಮಾರಿ ಬ್ರದರ್ ಎಂಕಲ್ ಅಂಚನೆ ಎಂಕ್ ದಿನವಲ ಕೋರಿದ ಸುಕ್ಕ ಇತ್ತುಂಡ ಲಾಯ್ಕ್ ಒನಸ್ ಮಲ್ಪರ ಆಪುಂಡು ತರಕಾರಿ ಅಂಡ ಎಂಕಲ್ ಅಂಚನೆ ಬೋರಿಂಗ್ ಆಪುಂಡು. ಕೆಪ್ಪು ಮುಪ್ಪ ಆಂಡ್ ಚೂರು ಸಿಸ್ಟರ್ಗ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅಂದ್ ಅರೆಗ್ ಚೂರು ಕೆಪ್ಪು ಮುಪ್ಪ ಆಂಡ್ ಒಂತೆ ತಪ್ಪುಂಡು ದಾದೆ ಮಲ್ಪುನು ಪನೊಂದುಲ್ಲೇರು ವಿಶಾಲ್ ಅನ್ನೆ ಅಂದೇ ವಿಶಾಲ್ ಅನ್ನ ಒಂತೆ ತಪ್ಪುಂಡು ದಾದ ಮಲ್ಪುನು ಅತೆ. ಸರೋಜಕ್ಕ ಬಂದರು ಎಂತ ಅಂದರು ಸರೋಜಕ್ಕ. ಹಾಯ್ ಎಂಚ ಉಲ್ಲಾರ ಮಾತೆರ್ಲಕ ಏನೊಂದುಲ್ಲೇರು ಸರೋಜಕ್ಕ ಕೇನೊಂದುಲ್ಲೇರು ಮಾತೆರ್ಲ ಎಂಚ ಉಲ್ಲಾರ ಚಂದ್ರಾವತಿ ಅಕ್ಕ ದಾದಗೆವು. ಸತೀಶ್ ಅನ್ನೆ ಹಾಯ್ ಸರೋಜಕ್ಕ ನಮಸ್ತೆ ಪನೊಂದುಲ್ಲಾರು. ಹುಷಾರುಲ್ಲ ಪನೊಂದುಲ್ಲೇರು ವಿಶಾಲ್ ಅನ್ನೆ ಸರೋಜಕ್ಕ ವಿಶಾಲ್ ಅನ್ನೆ ಹುಷಾರುಲ್ಲ ಪನೊಂದುಲ್ಲೇರು. ರಕ್ಷಿತಕ್ಕ ಪನೊಂದುಲ್ಲೇರು ಆವು ಓಕೆ ಇರೆಗ್ ಒಂಜಿ ಪಾಯಿಂಟ್ ಕೊರ್ಕ ವಿಶಾಲ್ ಅನ್ನ ವೆರಿ ಗುಡ್ ವಿಶಾಲ್ ಅನ್ನ ಪನೊಂದುಲ್ಲೇರು. ವಿಶಾಲ್ ಅನ್ನ ಆವು ಓಕೆ ಇರೆಗ್ ಒಂಜಿ ಪಾಯಿಂಟ್ ಕೊರ್ಕ ವಿಶಾಲ್ ಅನ್ನ ಪನೊಂದುಲ್ಲೇರು ವೆರಿ ಗುಡ್ ವಿಶಾಲ್ ಅನ್ನ ಪನೊಂದುಲ್ಲೇರು ರಕ್ಷಿತಕ್ಕ. ಸರೋಜಕ್ಕ ಹಾಯ್ ಸತೀಶ್ ಅನ್ನ ಪನೊಂದುಲ್ಲೇರು.
ಏರ್ ಲೈಕ್ ಕೊರ್ತಿದ್ದಾರೆ ಒಂಜಿ ಲೈಕ್ ಕೊರ್ಲೆ. ರಾಜೀವ್ ಅಕ್ಕ ಲೈಕ್ ಕೊರ್ಯಾರ, ಲೈಕ್ ಕೊರ್ಜಾಡ ಲೈಕ್ ಕೊರ್ಲೆ. ಸರೋಜ ಅಕ್ಕ ಲೈಕ್ ಕೊರ್ತಿದ್ದಾರೆ ಒಂಜಿ ಲೈಕ್ ಕೊರ್ಲೆ. ಸತೀಶನೇ ಪನೊಂದುಲ್ಲೇರು ಸೂಪರ್. ಸರೋಜ ಅಕ್ಕ ನಿಗಲ ದಯಟ್ ಪನೊಂದುಲ್ಲೇರು. ವಿಶಾಲನ್ನೇ ಥ್ಯಾಂಕ್ ಯು ಪನೊಂದುಲ್ಲೇರು. ಮಾರಿ ಬ್ರದರ್ ಪನೊಂದುಲ್ಲೇರು. ಮೂಲು ಪಾತೆರ್ನ ಮೋನೆ ಲಾಗ್ದ ವಾ ವಿಡಿಯೋಡ್ಲ ತುಯ್ಯರ ಇಜ್ಜಿ ದಾನೆ ಪನೊಂದುಲ್ಲೇರು ಮಾರಿ ಅನ್ನೆ. ಅಂದೆ ಮಾರಿ ಅನ್ನ ಅವು ದಾನೆ ಮೂಲು ಪಾತೆರ್ನ ಮೋನೆ ಲಾಗ್ದ ವಾ ವಿಡಿಯೋಡ್ಲ ತುಯ್ಯರ ಇಜ್ಜಿ ದಾನೆ ಅಂದ್ ಗೊತ್ತುಜ್ಜಿ ಮಾರಿ ಅನ್ನವೇ. ಸರೋಜಕ್ಕ ನಮಸ್ತೆ ವಿಶಾಲನ್ನ ಪನೊಂದುಲ್ಲೇರು. ವಿಶಾಲನ್ನ ಇರೆಗ್ ನಮಸ್ತೆ ಪನೊಂದುಲ್ಲೇರು ಸರೋಜಕ್ಕ. ಚಂದ್ರತಕ್ಕ ದಾದ ಅಂಡಿ ಸತೀಶನ್ನೇ ದಾದ ಸ್ಪೆಷಲ್ ಸರೋಜಕ್ಕ ಪನೊಂದುಲ್ಲೇರು. ಸತೀಶನ್ನ ದಾದ ಸ್ಪೆಷಲ್ ಪನೊಂದುಲ್ಲೇರು. ಶಶಿಧರ್ ಬ್ರದರ್ ಬತ್ತೀರ ಆರ್ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ. ಶಶಿಧರ್ ಬ್ರದರ್ ಲೈವ್ಗೆ ಸ್ವಾಗತ ರೇಗ್. ನಮಸ್ಕಾರ ನಮಸ್ಕಾರ ಶಶಿಧರ್ ಬ್ರದರ್. ಎಂಚೊಲ್ಲರು ಮನಸಾಂಡೆ ದಾದ ಸ್ಪೆಷಲ್ ಶಶಿಧರ್ ಬ್ರದರ್. ವಿಶಾಲನ್ನೇ ಪನೊಂದುಲ್ಲೇರು. ನಮಸ್ತೆ ಸರೋಜಕ್ಕ ಪನೊಂದುಲ್ಲೇರು. ಸರೋಜಕ್ಕ ಇರೆಗ್ ನಮಸ್ತೆ ಪನೊಂದುಲ್ಲೇರು ವಿಶಾಲನ್ನೇ. ಸರೋಜಕ್ಕ ಇತ್ತೆ ಲೈಕ್ ಕೊರಿಯ ಪನೊಂದುಲ್ಲೇರು. ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಶಶಿಧರ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೆ ಅವೇ. ಸರೋಜಕ್ಕ ಅವು ಮೋನೆ ಸೋಕಿಜ್ಜಿ ಮಾರಿಯನ್ನ ಪನೊಂದುಲ್ಲೇರು ಸರೋಜಕ್ಕ. ಓಕೆ ಓಕೆ ಸರೋಜಕ್ಕ ಥ್ಯಾಂಕ್ ಯು ಅಂದ್ ಅವು ಮೋನೆ ಸೋಕಿಜ್ಜಿ ಮಾರಿಯನ್ನ ಪನೊಂದುಲ್ಲೇರು. ರಕ್ಷಿತಕ್ಕ ಬಸ್ದಾಯೆ ಬಸ್ ಸ್ಟ್ಯಾಂಡ್ ಉಂತುನಾ. ಬಸ್ ದಾಯೆ ಬಸ್ ಸ್ಟ್ಯಾಂಡ್ ಉಂತುನಾ ಪನೊಂದುಲ್ಲೇರು. ಬಸ್ ದಾಯೆ ಬಸ್ ಸ್ಟ್ಯಾಂಡ್ ಡೇ ಉಂತುನಾ. ನಿಖಲು ಓವ್ ಸಿಮ್ ಯೂಸ್ ಮಲ್ಪುನ ಕೇನೊಂದುಲ್ಲೇರು ಮಾರಿ ಅನ್ನೆ. ಎಂಗ್ಲು ಏರ್ಟೆಲ್ ಸಿಮ್ ಮಾರಿ ಬ್ರದರ್. ಏರ್ಟೆಲ್ ಬಸ್ಸು ದಾಯೆ ಬಸ್ ಸ್ಟ್ಯಾಂಡ್ ಉಂತುನು ಬಂಡ ಐಕ್ ಬೇತೆ ಸ್ಟ್ಯಾಂಡ್ ಇಜ್ಜಿ ಬೈಕ್ಗೆ ಪೂರ ಸ್ಟ್ಯಾಂಡ್ ಉಂಡತೆ ಅಂಚೆ ಬಸ್ಸುಗು ಸ್ಟ್ಯಾಂಡ್ ಇಜ್ಜತೆ ಐಕ ಬಸ್ ಸ್ಟ್ಯಾಂಡ್ ಉಂತುನ ರಕ್ಷಿತಕ್ಕ. ಐಕ್ ಸ್ಟ್ಯಾಂಡ್ ಇಜ್ಜತೆ ಅಂಚ ಬಸ್ ಸ್ಟ್ಯಾಂಡ್ ಉಂತುನ ಅವೇ ರಕ್ಷಿತಕ್ಕ ಬಸ್. ರಕ್ಷಿತಕ್ಕ ಏರ್ಟೆಲ್ ಮಾರಿಯನ್ನ ಪನೊಂದುಲ್ಲೇರು. ಏರ್ಟೆಲ್ ಮಾರಿಯನ್ನ ಪನೊಂದುಲ್ಲೇರು ರಕ್ಷಿತಕ್ಕ. ಮಾರಿಯನ್ನೇ ಪನೊಂದುಲ್ಲೇರು. ನಿಂಕ್ ಎದ್ದು ಎಲ್ಲ ಭಾಷೆ ಬಂಡ್ ಪನೊಂದುಲ್ಲೇರು. ದಾದ ನೆಂಕ್ ಅರ್ಥ ಆಯ್ಜಿ ಮಾರ. ದಾದ ಮಾರಿಯನ್ನ ಅವು ಎಂಕ್ ಅರ್ಥ ಆಯ್ಜವು. ಸರೋಜಕ್ಕ ಎಂಕ್ ಮೀನ್ ಕಜಿಪು ಪನೊಂದುಲ್ಲೇರು. ಸರೋಜಕ್ಕಗ್ ಮೀನ್ಗೆ. ಚಂದ್ರತಕ್ಕ ಪ್ರಪಂಚಡು ನಮ್ಮೈಕ್ ಒಂಜಿ ದೇಶ ಅಂದ್ ಬೊಕ್ಕ ಆಲ್ ದಾದೆಕ್ ಕೋಡೆ ಅಮೇರಿಕಾಗ್ ಪೋಯಿನಿ ಕೇನ್ಲೆ ಅಲೆಡ ಪನೊಂದುಲ್ಲೇರು. ರಕ್ಷಿತಕ್ಕ ಪ್ರಪಂಚಡ್ ನಮಕ್ ಒಂಜೇ ದೇಶತೆ ಬೊಕ್ಕ ಈರ್ ದಾಯೆ ಕೋಡೆ ಅಮೇರಿಕಾಗ್ ಪೋಯಿನಿ ಕೇನ್ಲೆ ಅಲ್ಡ ಪಂಡೇರು ಚಂದ್ರಾವತಿ ಅಕ್ಕ. ಅವೆಕ್ ಕುಲ್ಲರ ಆಪುಜಿ ಅವೆಕ್ ಪನೊಂದುಲ್ಲೇರು. ವಿಶಾಲನ್ನೇ ಬಸ್ಸುಕು ಕುಲ್ಲರ ಆಪುಜಿ ಅವೆಕ್ ಬಸ್ ಸ್ಟ್ಯಾಂಡ್ ಉಂತೀನಿ ಬಂಡೇರು. ಐಕ್ ಜೆಪ್ಪರೆಗೆ ಆಪುಜಿ ಆತ ಐಕ್ ಬಂಡೇರು ಸತೀಶನ್ನೇ. ರಕ್ಷಿತಕ್ಕ ಕರೆಕ್ಟ್ ವಿಶಾಲನ್ನ ಈರ್ಲ ಬ್ರಿಲಿಯಂಟ್ ಉಲ್ಲರು ಪನೊಂದ್ರು. ಆ ವಿಶಾಲನ್ನ ಕರೆಕ್ಟ್ ಆನ್ಸರ್ ಗೀರ್ನ ಐಕ್ ಕುಲ್ಲರ ಆಪುಜತೆ ಐಕ್ ಕರೆಕ್ಟ್ ವಿಶಾಲನ್ನ ಈರ್ಲ ಬ್ರಿಲಿಯಂಟ್ ಉಲ್ಲರು ಪನೊಂದುಲ್ಲೇರು ರಕ್ಷಿತಕ್ಕ. ಮಾರಿಯಣ್ಣನ ಊರು ಅಲ್ಪ ಕೇನೊಂದುಲ್ಲೇರು ಸತೀಶನ್ನೇ. ಮಾರಿಯಣ್ಣ ಈರ್ನ ಊರು ಅಲ್ಪ ಕೇನೊಂದುಲ್ಲೇರು ಸತೀಶನ್ನೇ. ನಿಕ್ಲೆಗ್
ಓ ಪೂರ ಭಾಷೆ ಬರ್ಪುಂಡು ಪಂದ್ ಕೇನ್ನ ಮಾರಿ ಅನ್ನೆ ಅತಿ ಮಾರಿ ಅನ್ನ ಪನೊಂದುಲ್ಲೆರ್. ಇಂಕೆ ರಡ್ಡೆ ವಂಚ ಕೇನ್ಯ ಓ ಭಾಷೆ ಬರ್ಪುಂಡು ಕೇನ್ಯ ಅವು ಕಿತ್ತ ಭಾಷೆ ಬೋಲು ನಕ್ತೆ ಹೋ ಪನೊಂದುಲ್ಲೆರ್ ಸಕ್ತೆ ಹೋ. ಅವು ಕಿತ್ ಭಾಷೆ ಬೋಲು ಸಕ್ತೆ ಹೋ. ರಕ್ಷಿತಕ್ಕ ಅಮೇರಿಕಾ ಓಲು ಪೋಯೆ ಅಮೇರಿಕಾ ಪೋತುಜಿ ಯಾನ್ ಇಲ್ಲಲೇ ಇತ್ತೆ ಅಮೇರಿಕಾ ವರ್ಡ್ ಮಾತ್ರ ಯೂಸ್ ಮಲ್ತಿನಿ ಪನೊಂದುಲ್ಲೆರ್. ಚಂದ್ರಾತೆ ತೂಲೆ ಆರ ಅಮೇರಿಕಾ ಪೋತುಜೆರ್ಗೆ ಯಾರು ಇಲ್ಲಡೆ ಉಲ್ಲೇರ್. ಆರ ಅಮೇರಿಕಾಂದ್ ಭಾಷೆ ಮಾತ್ರ ಪನ್ನಿ ಅಮೇರಿಕಾ ವರ್ಡ್ ಶಬ್ದ ಮಾತ್ರ ಪನ್ನಿ ಯೂಸ್ ಮಲ್ತಿನಿ ಅರವೇ. ಚಂದ್ರ ಅಕ್ಕ ಪೋಯಿನಾರ್ ಓಲ್ಲೇರ್. ಚಂದ್ರ ಅಕ್ಕ ಪೋಯಿನ ಓಲ್ಲೇರು ಸರೋಜ ಅಕ್ಕಕ್ಕೆ ಏನಂದುಲ್ಲೇರ್ ಚಂದ್ರ ಅಕ್ಕ ಓಲಾರ್. ರಾಜೀವಿ ಅಕ್ಕ ಪೋಯರ ರಾಜೀವಿ ಅಕ್ಕ ಉಲ್ಲಾರೆ. ಅವೇ ನಿಕ್ಲೆಗ್ ಒವು ಪೂರ ಭಾಷೆ ಬರ್ಪುಂಡು ಪಂದ್ ಹಿಂದಿಡ್ ಕೇನ್ನ ಮಾರಿ ಅನ್ನೆ ಒಂಜೊಂಜಿ ಭಾಷೆ ಯೂಸ್ ಮಲ್ತೊಂದುಲ್ಲಾರ್. ಎಂಕ್ಲೆಗ್ ಹಿಂದಿ ಬರ್ಪುಜಿ ಎಂಕ್ಲೆಗ್ ಕನ್ನಡ ತುಳು ಮಾತ್ರ. ಶಶಿಧರ್ ಬ್ರದರ್ ಪನೊಂದುಲ್ಲೆರ್ ಒನಸ್ ಆವುಡಾತೆ ಅನ್ನ ಪನೊಂದುಲ್ಲೆರ್. ಒನಸ್ ಆವುಡಾತೆ ಅನ್ನ ಸ್ಪೆಷಲ್ ಮೀನ್ ಗ್ಯಾರೆಗ್. ಶಶಿಧರ್ ಬ್ರದರ್ ಮೀನ ಇರೆಗ್. ಓಕೆ ಓಕೆ ಶಶಿಧರ್ ಬ್ರದರ್ ಲೈಕ್ ಕೊರಿಯರತ್ತೆ. ಸರೋಜಕ್ಕ ಈರ್ನ ಡಾರ್ಲಿಂಗ್ ದಾನೆ ಮನ್ಪುಜಿ ಮಾರ್ರೆ ಪನೊಂದುಲ್ಲೆರ್ ಸರೋಜಕ್ಕ. ಅವು ಟೈಟ್ ಆತುಂಡು 90 ಬರ್ದು ನಾಗೇಶ್ ಅನ್ನೆ ಸರಿ 90 ಕೊರಿಯರತ್ತೆ 90 ಬರ್ದು ಡಾರ್ಲಿಂಗ್ ಟೈಟ್. ಡಾರ್ಲಿಂಗ್ ಟೈಟ್ ಸರೋಜಕ್ಕ. ಚಂದ್ರಾವತಿ ಅಕ್ಕ ದಾದೆ ರಚ್ಚು ಕೋಡೆ ದಾಯಿ ಅಮೇರಿಕಾಗ್ ಪೋಯಿನಿ ಪನೊಂದುಲ್ಲೆರ್. ರಕ್ಷಿತಕ್ಕ ಚಂದ್ರಾವತಿ ಅಕ್ಕದಲ್ಲಿ ಈರನ್ ಚಿಕ್ಕಮ್ಮಕ್ಕೆ ಏನೊಂದುಲ್ಲೆರ್ ದಾದ ರಚ್ಚು ಕೋಡೆ ದಾಯಿ ಅಮೇರಿಕಾಗ್ ಪೋಯಿನಿ ಅಮೇರಿಕಾಗ್ ಪೋತೀನಿ ಪನೊಂದುಲ್ಲೆರ್. ನಾಗೇಶ್ ಅಲ್ಲ ಒಡೆಗ್ ಪೋಯೆರ್. ನಾಗೇಶ್ ಅನ್ನೆ ಪೋಯೆರ್ ಸತೀಶ್ ಅಣ್ಣ ನಾಗೇಶ್ ಅನ್ನೆ ಪೋಯೆರ್. ಕ್ಯೂಲ್ ಇಸ್ಟ್ ಟೋನು ನೋಮ್ ಈಟ್ ಓ ಹ್ಯಾಬಿಟ್ಸ್ ತೂ ಆ್ಯಂಡ್ ಕಾರ್ಕಳ. ಇದು ತುಳುಟು ಪಾತೆರ್ಲೆ ಮಾರಿ ಬ್ರದರ್ ಅವೇ ಎಂಕ್ ಓದಾರ್ಲ ಬಾರಿ ಬಂಗ ಆಪುಂಡವು. ಕಲಿಪಾರ್ದು ಟೈಟ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಚಂದ್ರಾವತಿ ಅಕ್ಕ ಇತ್ತೆ ಪನೊಂದುಲ್ಲೆರ್ ಅತ್ತಿಯೇ ಬಸ್ಸುಕು ಕುಲ್ಲಾರೆ ಆಪುಜಿ ಅಂಚ ಉಂತುನು ಈ ಪನೊಂದುಲ್ಲೆರ್. ಆ ಬಸ್ಸುತ ಎಕಡೆ ಮುಗ್ಗಿದುನು ಚಂದ್ರಾವತಿ ಅಕ್ಕ. ಬಸುತ ಎಕಡೆ ಮುಗ್ಗಿದುಂಡು. ಮಾರಿ ಬ್ರದರ್ ಪನೊಂದುಲ್ಲೆರ್ ಫ್ರೆಂಚ್ ಭಾಷೆ ಅವು ಅಂದೆ. ಓ ಇರೆಗ್ ಏತ್ ಭಾಷೆ ಬರ್ಪುಂಡೆ ಮಾರಿ ಬ್ರದರ್. ಇರ್ ಸುಮಾರು ಭಾಷೆ ಪಾತೆರ್ ವರಂದತೆ ಇರ್ ಒಲ್ತಾರ್ ಮಾರ್ರೆ. ಇರ್ ಕರ್ನಾಟಕದಾರ ಅತ್ತ ಅಂದ್ ಮಾರಿ ಬ್ರದರ್ ಸುಮಾರು ಭಾಷೆ ಬರ್ಪುಂಡಿರೆಗ್. ಸರೋಜಕ್ಕ ಪನೊಂದುಲ್ಲೆರ್ ಓಲ್ಲೆರ್ ಚಂದ್ರಾವತಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಓಲ್ಲಾರ್ ಅಂದ್ ಕೇನೊಂದುಲ್ಲೆರ್ ಸರೋಜಕ್ಕ. ಕೆತ್ತಿ ಮುದಾಲ ಕೋಳಿ ಮುದಾಲ ಅಂತೂರು ಬೇರಂದು ಆರಕಡೆ ಒಂಜಿ ಕ್ವಶನ್ ಕೇಂದೇರ್ ಸರೋಜಕ್ಕ ಚಂದ್ರಾವತಿ ಅಕ್ಕ. ಕೆತ್ತಿ ಮುದಾಳ ಪೆರಡೆ ದುಂಬ ತೆತ್ತಿ ದುಂಬ ಕೇಂದ್ರ ಐಕ್ ಆನ್ಸರ್ ಎರಡಲ್ಲ ಕೊರ್ರ ಆತುಜಿ ಮಾರ ಇರೆಗ್ದಲ್ಲ ಗೊತ್ತಿತ್ತನ ಪನ್ಲೆ ಸರೋಜಕ್ಕ ಆನ್ಸರ್ ಐಕ್. ಮಾರಿ ಬ್ರದರ್ ಪನೊಂದುಲ್ಲೆರ್ ಯಾನ್ 2 ಲೀಟರ್ ಕಲಿ ಪರಂಡಾಲ ಎಂಕ್ ದಾಲ ಆಪುಜಿ ಪನೊಂದುಲ್ಲೆರ್ ಮಾರಿ ಬ್ರದರ್ ಅಂದೆ 2 ಲೀಟರ್ ಕಲಿ ಪರಂಡಾಲ ಇರೆಗ್ ದಾಲ ಆಪುಜಿ ಅತೆ ಓಕೆ ಭಯಂಕರ ಮಾರ್ರೆ ಇರ್. ಸರೋಜಕ್ಕ ಆರ್ನ ಮೆಸೇಜ್ ಓದುವರ್ ಅಂದಂದ್ ಮೆಸೇಜ್ ಓದ್ಯೆ. ರಕ್ಷಿತಕ್ಕ ಲಾಸ್ಟ್ ಕ್ವಶನ್ ಪನೊಂದುಲ್ಲೆರ್ ಕೇಳ ರಕ್ಷಿತಕ್ಕ ಲಾಸ್ಟ್ ಕ್ವಶನ್. ಸರೋಜಕ್ಕ ಕೆತ್ತಿ ಪನೊಂದುಲ್ಲೆರ್ ಸರೋಜಕ್ಕ ವೆಂಚೆ ಕೆತ್ತಿ ಕೆತ್ತಿ ಒಲ್ತು ಬತ್ತು ನಾವು
ವಿಶಾಲ ಅನ್ನೆ ಕೋರಿ ದುಂಬು ಬನಂದುಲ್ಲೇರು, ಸರೋಜಕ್ಕ ಕೆತ್ತಿ ದುಂಬು ಬನಂದುಲ್ಲೇರು, ಚಂದ್ರಾಚಕ್ಕಲ ಚಂದ್ರಾಚಕ್ಕ ಕೋಡೆ ಬನಂದುಲ್ಲೇರು ದಾದ. ಪೆರಾಡೆ ಮೊದಲ ಕೆತ್ತಿ ಮೊದಲ, ಸರೋಜಕ್ಕ ಕೆತ್ತಿ ಪನ್ಪೇರು, ವಿಶಾಲನ್ನೇ ಕೋರಿ ಪನ್ಪೇರು. ಇತ್ತೆ ಸರೋಜಕ್ಕ ಕೆತ್ತಿಂದ ಬಂಡಾರು, ಇತ್ತೆ ಸರೋಜಕ್ಕಡೆ ಅನಕೇನು ಕೆತ್ತಿ ಕೊಲ್ತು ಬತ್ತನು, ಇತ್ತೆ ವಿಶಾಲನ್ನೇ ಕೋರಿಂದ ಬಂಡೇರು, ಕೆತ್ತಿಜ್ಜಂದೆ ಕೋರಿ ಹೊಲ್ತು ಬತ್ತನು ವಿಶಾಲನ್ನ. ಚಂದ್ರಾಚಕ್ಕ ಕೋಡೆ ಬನಂದ ಅದೇ ಚಂದ್ರಾಚಕ್ಕ ಕೋಡೆ ಬಸ್ ಒಡೆಗ್ ಪೋತುಂಡಂದು ಊರುಗು ಅಂದ್ ಸತೀಶಣ್ಣ ಬಸ್ಸು ಒಡೆಗೆ ಕಡೆ ಪೋತುಂಡೈತೆ ಊರುಗು ಪೋದಾಂಡಿಪ್ಪು. ವಿಶಾಲನೆ ಓಕೆ ಪನ್ಲೆ ಪನಂದುಲ್ಲೇರು. ರಕ್ಷಿತಕ್ಕ ಕ್ವಶನ್ ಕೇಂಡೇರು, ಪ್ರಪಂಚಡ್ ಓಳು ಜಾಸ್ತಿ ಬರ್ಸ ಬೂರುಂಡು, ಪ್ರಪಂಚಡ್ ಓಳು ಜಾಸ್ತಿ ಬರ್ಸ ಬೂರುಂಡು ರಕ್ಷಿತಕ್ಕನ ಕ್ವಶನ್. ಚಂದ್ರಾಚಕ್ಕ ಉಲ್ಲೆ ಉಲ್ಲೆ ಸರೋಜಕ್ಕ ಒನಸು ಮಲ್ತಾರೆ ಪನಂದುಲ್ಲೇರು, ಸರೋಜಕ್ಕ ಚಂದ್ರಾಚಕ್ಕ ಪನಂದುಲ್ಲೇರು ಉಲ್ಲೆ ಉಲ್ಲೆ ಸರೋಜಕ್ಕ ಒನಸು ಮಲ್ತಾರೆ ಎಂದಕ್ಕೆ ಏನಂದುಲ್ಲೇರು. ಸತೀಶನ್ನೇ ತೆತ್ತಿ ಫಸ್ಟ್ ಪನಂದುಲ್ಲೇರು, ಸತೀಶಣ್ಣ ತೆತ್ತಿ ಹೊಲ್ತು ಬತ್ತು ನಾವು ಫಸ್ಟ್ ಎಂಚ ಬತ್ತನು ತೆತ್ತಿ. ಮಾರಿ ಬ್ರದರ್ ಪನಂದುಲ್ಲೇರು, ಯಾನ್ ಸ್ಟಡಿ ಮಲ್ತಿನ ಪ್ರಕಾರ ಇತ್ತೆ ಉಪ್ಪುನ ಕೋರಿಲ ಮೂಲ ಡೈನೋಸರ್ಲು ಅಪಘಾತ ಡೈನೋಸರ್ಲೆ ಇತ್ತೆದ ಕೋರಿಲು ಪನಂದುಲ್ಲೇರು ಮಾರಿ ಬ್ರದರ್. ಆರು ಸ್ಟಡಿ ಮಲ್ತಿನ ಪ್ರಕಾರಗೆ ಇತ್ತೆ ಇಪ್ಪುನ ಕೋರಿಲ್ನ ಮೂಲ ಡೈನೋಸರ್ಲು ಅಪಘಾತ ಡೈನೋಸರ್ಲೆ ಇತ್ತೆದ ಕೋರಿಲು ಪನಂದುಲ್ಲೇರು. ಸರೋಜಕ್ಕ ಒನಸು ಆಂಡಿ ಪನಂದುಲ್ಲೇರು. ಚಿಕ್ಕಮ್ಮ ಹೊರ ಪೋದು ನಿಖಲ್ನ ಇಲ್ಲಾಡು ಪೆರಾಡೆ ಉಂಡತ್ತೆ ಕೇನ್ಲೆ ಪನಂದುಲ್ಲೇರು. ಚಂದ್ರಾಚಕ್ಕ ನಿಖಲ್ನ ಇಲ್ಲಾಡು ಪೆರಾಡೆ ಉಂಡತ್ತೆ ಪೆರಾಡರ ಪೋದು ಕೇನೋಡಿಗೆ ರಕ್ಷಿತಕ್ಕ ಪನಂದುಲ್ಲೇರು. ವಿಶಾಲನ್ನೇ ಗೊತ್ತು ಜೀವನೊಂದುಲ್ಲೇರು. ತಿಂಕ್ ಮಲ್ಪ್ಲೆ ವಿಶಾಲನ್ನ ಪನಂದುಲ್ಲೇರು, ವಿಶಾಲನ್ನ ತಿಂಕ್ ಮಲ್ಪ್ಲೆ ಪ್ರಪಂಚಡ್ ಬರ್ಸ ಓಲು ಜಾಸ್ತಿ ಬೂರುಂಡು, ಪ್ರಪಂಚಡ್ ಓಳು ಜಾಸ್ತಿ ಬರ್ಸ ಬೂರುಂಡು. ಚಂದ್ರಾಚಕ್ಕ ಇತ್ತೆ ತೆತ್ತಿ ದುಂಬೆ ಪೆರಡೆ ದುಂಬೆ ಇತ್ತೆ ತೆತ್ತಿ ದುಂಬೆ ಪೆರಡೆ ದುಂಬೆ ಎಂದು ಕೇಳೊಂದುಲ್ಲೇರು ಚಂದ್ರಾಚಕ್ಕ. ಸತೀಶನ್ನೇ ಬತ್ತೆ ತೆತ್ತಿಡು ಕೋರಿ ರೆಡಿ ಮಲ್ತಿನಿ ಜನಕುಲು ಬತ್ತೆ ಬೇತೆ ತೆತ್ತಿಡ ಬೇತೆ ತೆತ್ತಿಡು ಕೋರಿ ರೆಡಿ ಮಲ್ತಿನಿ ಜನಕುಲು ಅಂಡ ತೆತ್ತಿ ಹೋಲಿತ್ತು ಬೇತೆ ತೆತ್ತಿ ಅಂಡಲ್ಲ ಹೊಲ್ತು ಬತ್ತುಂಡು ಸತೀಶನ್ ನಾವು ಕೆತ್ತಿ ಹೊಲ್ತು ಬತ್ತುಂಡ ಅವಡೆ ಮಾರಿ ಅನ್ನಕ್ಕೆ ಏನಂದ್ರೆ ನಿಮ್ ತಾವ ಯಾವ ಗಾಡಿ ಐತೆ, ಹೆಲಿಕಾಪ್ಟರ್, ನಿಮ್ ತಾವ ಯಾವ ಗಾಡಿ ಐತೆ, ನಿಮ್ಮ ಹತ್ತಿರ ಯಾವ ಗಾಡಿ ಇದೆ, ನಮ್ಮ ಹತ್ತಿರ ಯಾವ ಗಾಡಿ ಬೋರಿ ಗಾಡಿ ಇದೆ ಮಾರಿ ಬ್ರದರ್. ನಮ್ಮ ಹತ್ರ ಬೋರಿ ಗಾಡಿ. ಚಂದ್ರಾಚಕ್ಕ ಪನಂದುಲ್ಲೇರು ಅವು ಉದ್ಯಾವರದ ಭೂತ ಆದಿಪ್ಪು ಪನಂದುಲ್ಲೇರು ಏರೆಗ್ ಮಾರ್ರೆ ಏರಿಯ ಉದ್ಯಾವರದ ಭೂತ ಚಂದ್ರಾಚಕ್ಕ ಜೋರ ಆಪೇರು ಮಾರ್ರೆ. ರಕ್ಷಿತಕ್ಕ ಪನಂದುಲ್ಲೇರು ನಮ್ ತಾವ ಗಾಡಿ ಇಲ್ರಿ ನಿಮ್ ತಾವ ಯಾವ ಗಾಡಿ ಐತೆ ಪನಂದುಲ್ಲೇರು ರಕ್ಷಿತಕ್ಕ ಏನಂತಲೇ ನಮ್ ತಾವ ಗಾಡಿ ಇಲ್ರಿ ನಿಮ್ ತಾವ ಯಾವ ಗಾಡಿ ಐತೆ ಪನಂದುಲ್ಲೇರು. ಸತೀಶನ್ನೇ ಪನಂದುಲ್ಲೇರು ಯಾನ್ ಪೆರಾಡೆ ಪಾರ ಕುಲ್ದುಂಡು ಎಲ್ಲ ಕೇನುವೆ ಪನಂದುಲ್ಲೇರು ಸತೀಶನ್ನೇ. ಓಹೋ ಪೆರಾಡೆ ಪಾರ ಕುಲ್ದು ಕೈತಲ ಪೇರ್ಡ ಉಡಪ್ಪು ಮಾರೆ ಪೆರಾಡೆರೆಗ್ ಓಕೆ ಎಂಚಂಡಲ ಎಲ್ಲ ಪೆರಾಡ ಕೇನ್ಲೆ ಸತೀಶನ್ ನಾವೇ ಬುಡೋಚ್ಚಿ
ರಕ್ಷಿತಕ್ಕ ಪನಂದುಲ್ಲೇರು ಯಾನ್ ಮೊರನೆ ಪಂಡಿಜ ಅನ್ನ ಚಿಕ್ಕಮ್ಮ ಎಂಕಲ್ನ ಊರ್ದ ಲೇಡಿ ಡಾನ್ ಪಂದ್ ಅಂದ್ ಆರ್ ಲೇಡಿ ಡಾನ್ ಚಂದ್ರವತಿ ಅಕ್ಕ ನಿಖಲ್ನ ಊರ್ದ ಆರ್ ಭಯಂಕರ ಒಲ್ಲೇರು ಲೇಡಿ ಡಾನ್ ಚಂದ್ರವತಿ ಅಕ್ಕ ಕೋರಿ ಇಜ್ಜೆ ಅಂದೆ ತೆತ್ತಿ ಒಲ್ತು ಪನಂದುಲ್ಲೇರು ಚಂದ್ರವತಿ ಅಕ್ಕ ಕೋರಿ ಇಜ್ಜೆ ಅಂದೆ ತೆತ್ತಿ ಒಲ್ತು ತೆತ್ತಿ ಇಜ್ಜೆ ಅಂದೆ ಕೋರಿ ಒಲ್ತು ಚಂದ್ರವತಿ ಅಕ್ಕ ರಕ್ಷಿತಕ್ಕ ಪನಂದುಲ್ಲೇರು ಲೇಡಿ ರಾಮಾಚಾರಿ ಪನಂದುಲ್ಲೇರು ಓರ್ ಲೇಡಿ ರಾಮಾಚಾರಿ ಅರತೆ ಉಮೇಶ ಡಿ ಆರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತನು ಉಮೇಶ್ ಬ್ರದರ್ ಉಮೇಶ್ ಡಿ ಲೈವ್ಗೂ ಸ್ವಾಗತ ಉಮೇಶ್ ಬ್ರದರ್ ಎಂಚೊಲ್ಲರ ಒನಸಂಡೆ ದಾದಾ ಸ್ಪೆಷಲ್ ಉಮೇಶ್ ಬ್ರದರ್ ಲೈಕ್ ಕೊರ್ತು ಎರಡಂಜಿ ಲೈಕ್ ಕೊರ್ಲೆ ಉಮೇಶ್ ಬ್ರದರ್ ಸರೋಜಕ್ಕ ನಿಘಂಟು ಕೇಂದು ಬರಡು ನೆನಪು ಪನಂದುಲ್ಲೇರು ಸತೀಶನ್ನ ಎಲ್ಲ ನಿಘಂಟು ಇರ್ ಬರ್ನ ಕೇಂದು ಬರೋಡು ಪನಂದುಲ್ಲೇರು ಸರೋಜಕ್ಕ ಮಾರಿ ಪನಂದುಲ್ಲೇರು ಮನಿಗ್ ಬಪ್ಪು ಒತ್ತಿಗೆ ಊಟ ಉಂಡಿ ಮನಿಗ್ ಕಂಡಿತ್ತು ಈಗ ತತ್ತಿ ಗುರ್ಜಿ ಮಾಡಿ ಉಂಬುಕ್ ಇತ್ತು ಪನಂದುಲ್ಲೇರು ಮಾರಿ ಬ್ರದರ್ ಕೇನಾರ ಪನ್ಯಾರ ಅಡ್ಡೆ ಹಾಪುಂಡಿ ಮಾರಿ ಬ್ರದರ್ ಮನಿಕ್ ಬಪ್ಪು ಒತ್ತಿಗೆ ಊಟ ಉಂಡಿ ಮನಿ ಕಂಡಿತ್ತು ಈಗ ತೆತ್ತಿ ಗುರ್ಜಿ ಮಾಡಿ ಉಂಬುಕ್ಕಿತ್ತು ಪನೊಂದುಲ್ಲೇರು ಚಂದ್ರವತಿ ಅಕ್ಕ ತೆತ್ತಿ ಇಜ್ಜಂದೆ ಪೆರಡೆ ಒಲ್ತು ಪನೊಂದುಲ್ಲೇರು ಪೆರಡೆ ಇಜ್ಜಂದೆ ತೆತ್ತಿ ಒಲ್ತು ಚಂದ್ರವತಿ ಅಕ್ಕ ಕೆಪ್ಪು ಉಪ್ಪು ಇತ್ತನಾಗಲಿಲ್ಲ ಕೆಪ್ಪು ಉಪ್ಪು ಹೌದಾದೆ ವಿಶಾಲನ್ನ MWSH ಮೌಸಿರಾಜ್ ಪನಂದುಲ್ಲೇರು ರಕ್ಷಿತಕ್ಕ ಪನಂದು ಯಾನ್ ಕೆನ್ನ ಕ್ವಶನ್ಗೆ ಆನ್ಸರ್ ಪನ್ಲೆ ಬೇಗ ಯಾನ್ ಜಪ್ಪುನ ನಿದ್ರೆ ಬರ್ಪುಂಡು ಪನಂದುಲ್ಲೇರು ರಕ್ಷಿತಕ್ಕ ಅವು ಮೌನ್ಸಿರಾಮ್ಗೆ ಮೌನ್ಸಿನ್ ರಾಮ್ ರಕ್ಷಿತಕ್ಕ ಐಕ್ ಮೌನ್ಸಿಮ್ ರಾಮ್ ಪನಂದುಲ್ಲೇರು ಪ್ರಪಂಚಡು ದೇಶಡ್ ಜಾಸ್ತಿ ಬರ್ಸಬೂರುಂಡು ಮೌನ್ಸಿನ್ ರಾಮ್ಗೆ ವಿಶಾಲನ್ನೇ ಪಂಡೇರು ಗೊತ್ತು ಜಂಕ್ ಕರೆಕ್ಟ್ ಆನ್ಸರ್ ಏನಂತ ಸತೀಶನ್ನೇ ಕೇನುವೆ ಸರೋಜಕ್ಕ ಪನಂದುಲ್ಲೇರು ರಮೇಶ್ ಬ್ರದರ್ ಬತ್ತೀರ ಪಡುಬಿದ್ರಿ ನಮಸ್ತೆ ಪಡುಬಿದ್ರಿ ಬ್ರದರ್ ರಮೇಶ್ ಬ್ರದರ್ ಲೈವ್ಗೆ ಸ್ವಾಗತ ಈಗ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಎಂಚೊಲ್ಲಾರು ರಮೇಶ್ ಬ್ರದರ್ ಒನಸಾಂಡೆ ದಾದ ಸ್ಪೆಷಲ್ ಸರೋಜಕ್ಕ ಪನಂದುಲ್ಲೆ ಜಪ್ಪರ ಇಜ್ಜಿ ರಕ್ಷಿ ಪನಂದುಲ್ಲೇರು ರಕ್ಷಿತಕ್ಕ ಜಪ್ಪರ ಇಜ್ಜಿ ಪನಂದುಲ್ಲೇರು ಸರೋಜಕ್ಕ ಹೇಮಕ್ಕ ಬಂದರು ಎಂತ ಅಂದಾರೆ ಹೇಮಕ್ಕ ಹೇಮಕ್ಕ ಎಂಚೊಲ್ಲರಿ ಬಾಲ ಎಂಚೊಲ್ಲೆ ಹಸ್ಬೆಂಡ್ ಎಂಚೊಲ್ಲರು ಒನಸಾಂಡ ಹೇಮಕ್ಕ ದಾದ ಸ್ಪೆಷಲ್ ಇನಿ ಲೈವ್ ಬತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಹೇಮಕ್ಕ ಸುರುಕು ಬತ್ತೀನಿ ಅಮ್ಮಿಬ್ಬ ಅವಾರ್ದು ಡೈನೋಸರ್ ಬೊಕ್ಕ ಅವ್ವೆ ಕೋರಿಯಾಂಡ್ ಅಂಚ ಅದು ಶುರು ಕೋಯಿಲಾತ್ ತೆತ್ತಿಲಾತ್ ಅಮೀಬಾ ಪನಂದುಲ್ಲೇರು ಮಾರಿ ಬ್ರದರ್ ಅಲ್ಲೇ ಸುರುಕು ಬತ್ತೀನಿ ಅಮೀಬಾಗೆ ಅವೇರ್ದು ಬೊಕ್ಕ ಡೈನೋಸರ್ದು ಬೊಕ್ಕ ಕೋರಿಯಾಂಡ್ ಅಂಚ ಅದು ಶುರು ಕೋರಿಲಾತ್ ತೆತ್ತಿಲಾತ್ ಅಮೀಬಾ ಪನಂದುಲ್ಲೇರು ಮಾರಿ ಬ್ರದರ್ ನಿದ್ರೆ ಬರ್ಪುಂಡು ಸರೋಜಕ್ಕ ಪನಂದುಲ್ಲೇರು ರಕ್ಷಿತಕ್ಕ ಸರೋಜಕ್ಕರೆ ನಿದ್ರೆ ಬರ್ಪುಂಡ್ಗೆ ಬರ್ಸ ಜಾಸ್ತಿ ಚಿರಾಪುಂಜಿ ಪನಂದುಲ್ಲೇರು ಅಂದಂದು ಚಿರಾಪುಂಜಿ ಇಲ್ಲ ಅಂದು ರಾಂಗ್ ಆನ್ಸರ್ ಪನಂದುಲ್ಲೇರು ರಕ್ಷಿತಕ್ಕ ಹೇಮಲತಕ್ಕ ದಾದ ಪ್ರಶ್ನೆ ಪನಂದುಲ್ಲೇರು ಹೇಮಕ್ಕ ಪ್ರಶ್ನೆ ಪ್ರಪಂಚೋಡು ಜಾಸ್ತಿ ಬರ್ಸಬೂರುನು ಓಲೊಂದು ಕೇಂಡೇರು ರಕ್ಷಿತಕ್ಕ ಐಕೊಂಜಿ ಆನ್ಸರ್ ಪನ್ಲೆ ಎಂದು ಕೇಂಡೆ ಹೇಮಕ್ಕ ಪ್ರಪಂಚೋಡು ಜಾಸ್ತಿ ಬರ್ಸಬೂರುನು ಓಲು ಒಂದು ವಿಶಾಲನ್ನೇ ಜಾಲುಡು ಪನಂದುಲ್ಲೇರು ಅಂದಾನೆ ಜಾಲುಡು ರಮೇಶ್ ಬ್ರದರ್ ಲೈಕ್ ಡನ್ ಪನಂದುಲ್ಲೇರು ಥ್ಯಾಂಕ್ ಯು ರಮೇಶ್ ಬ್ರದರ್ ಒನಸಾಂಡೆ ದಾದಾ ಸ್ಪೆಷಲ್ ಸರೋಜಕ್ಕ ಪನಂದುಲೆ ರಕ್ಷಿತಕ್ಕ ಒಂತೆ ಬರ್ತು ಕುಲ್ಲು ಪನಂದುಲೆ ರಕ್ಷಿತಕ್ಕ ಒಂತೆ ಬರ್ತು ಕುಲ್ಲು ಪನಂದುಲೇರು ಸರೋಜಕ್ಕ ಸತೀಶನ್ನೇ ಪನಂದುಲೇರು ಕಾರ್ಕಳಡು ಬರ್ಸ ಜಾಸ್ತಿ ಏಪಲ ಪನಂದುಲೇರು ಚಂದ್ರವತಿ ಅಕ್ಕ ಅವು ಮಸ್ತ್ ಭಾಷೆ ಪಾತೆರ್ನಕುಲಿಯೇ ಪನಂದುಲೇರು ಚಂದ್ರವತಿ ಅಕ್ಕ ಸತೀಶನ್ನೇ ಹಾಯ್ ಹೇಮ ಅಕ್ಕ ಹಸ್ಬೆಂಡ್ ಪನಂದುಲೇರು ಹೇಮಕ್ಕ ಉಲ್ಲಾರೆ ಮರುವಾಯಿ ಸುಕ್ಕ ಬೊಕ್ಕ ಡಾಲ್ ಪನಂದುಲೇರು ಹೇಮಕ್ಕಗೆ ಮರುವಾಯಿ ಸುಕ್ಕಗೆ ಬೊಕ್ಕ ಡಾಲ್ಗೆ ಓಕೆ ಸೂಪರ್ ಸ್ಪೆಷಲ್ ಉಂಡು ಇನಿ ಹೇಮಕ್ಕನೆಲ್ಲಾಡು
ಕರೆಕ್ಟ್ ಆನ್ಸರ್ ವಿಶಾಲ್ ಅನ್ನ. ಬರ್ಸ ಜಾಸ್ತಿ ನೆಲಕ್ಕೆ ಬೂರುನ ಅತ್ತೆ. ವೆರಿ ವೆರಿ ಗುಡ್ ಪನೊಂದುಲ್ಲೆ ರೋ ವಿಶಾಲ್ ಅನ್ನೆ ವೆರಿ ಗುಡ್. ಬರ್ಸ ಜಾಸ್ತಿ ಬುರುನು ನೆಲಕ್. ಇರ್ನ ಕೆಲವ ಎಂಚಿನ ಕ್ವಶನ್ ಅಂದೆ ಗೊತ್ತಾಪುಜಿ. ದೇಶಾಡ್ ಬರ್ಸ ಜಾಸ್ತಿ ಬುರುನು ಓಲು ನಂದು ಇರು ದೇಶಾಡ್ ಬಂದ್ನಿ ಅತ್ತೆ. ದೇಶಾಡ್ ಬರ್ಸ ಜಾಸ್ತಿ ಬುರುನು ನೆಲಕ್ಕ ಅಂಚ. ಹೇಮಕ್ಕ ಆಸ್ಟ್ರೇಲಿಯಾ ಪೋಯ್ರು. ಆಸ್ಟ್ರೇಲಿಯಾಡ್ಗೆ ಬರ್ಸ ಜಾಸ್ತಿ ಬುರ್ನು. ಹೇಮಕ್ಕ ಪನೊಂದುಲ್ಲೆರ್ ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣ ಉಲ್ಲಾರ ಇರೆಗ್ ಹೇಮಕ್ಕ ಹಾಯ್ ಪಂಡರ್. ಅರೆಗ್ಲ ಒಂಜಿ ಹಾಯ್ ಪಂಡದು ಬುಲ್ಲೆ. ಇರೆಕಡೆ ಹಾಯ್ ಪಂಡರ್ ಅಂದತೆ. ಹೇಮಕ್ಕ ಬಾಲೆಂಚೊಲ್ಲೆ. ಹೇಮಕ್ಕ ಬಾಲೆಂಚೊಲ್ಲೆರ್. ಇರ್ನ ಹಸ್ಬೆಂಡ್ ಎಂಚೊಲ್ಲೆರ್. ಸತೀಶ್ ಅಣ್ಣೆ ಪನಂದ್ರೆ ಮಾಲ್ ಇಜ್ಜಿ ವಿಶಾಲ ಅನ್ನ ಬೇಜಾರು ಮಲ್ಪಡೆ. ನಾಗೇಶ್ ಅಣ್ಣ ಇಜ್ಜೇರು ಪನಂದ್ರೆ ಇಜ್ಜೆ ವಿಶಾಲ್ ಅನ್ನೆ ಮಾಲ್ ಪರ್ಪುಜರತ್ತೆ. ಹೇಮಕ್ಕ ಹುಷಾರುಲ್ಲೇರು ಪನಂದುಲ್ಲೇರು. ಓಕೆ ಓಕೆ ಮಾಲ್ ಪರ್ಪುಜೇರು ಸತೀಶ್ ಅಣ್ಣ ವಿಶಾಲ್ ಅನ್ನೆ. ಬರ್ಸ ಬರ್ಪುನಿ ಓಲು ಪಂದ್ ಕೇನ್ನ ಅತ್ತಿ ಅನ್ನ. ಬೂರುನಿ ಓಲೊಂದು ಕೇನ್ನಿ. ಕ್ವಶನ್ ಕರೆಕ್ಟ್ ಅರ್ಥ ಮಲ್ತೊಂದು ಓದುಲೇ ಪನೊಂದುಲ್ಲೇರು. ಓಹೋ ಓಕೆ ಓಕೆ ರಕ್ಷಿತಕ್ಕ ಹೊರರ ಕೆಪ್ಪು ಮುಪ್ಪ ಪುಂಡಿ. ಹೇಮಕ್ಕ ದಾದೆ ಕಜಿಪ್ಪು ಏನಂದುಲ್ಲೇರು. ಕಜಿಪ್ಪು ಟೊಮೆಟೊ ಸಾಂಬಾರು ಹೇಮಕ್ಕ ಎಂಕ್ಲೆಗ್ ಟೊಮೆಟೊ ಸಾಂಬಾರು. ವಿಶಾಲನ ಒಂಜಿ ಕ್ವಶನ್ ಬತ್ತುಂಡು. 1ನೇ ಕ್ಲಾಸ್ ದ ಟೀಚರ್ಗ್ ಒಂಜಿ ಮೂಂಕುಗೆ 2ನೇ ಕ್ಲಾಸ್ ದ ಟೀಚರ್ಗ್ ಏತ್ ಮೂಂಕು. ಎರಗಣಲ ಆನ್ಸರ್ ಗೊತ್ತುಂಡೆ. ರಕ್ಷಿತಕ್ಕಲೆ ಅಂದು ಕಡಪುಡಿಯರು ವಿಶಾಲನ್ನಾಗ. ವಿಶಾಲನ್ನ ದೆತೊನ್ಲೆ ಪನೊಂದುಲ್ಲೇರು. ದೂದು ದೂದು. ಹೇಮಕ್ಕ ಒಂಜೇ ಪನೊಂದುಲ್ಲೇರು. ಅಂದೇ ಗುಡ್ಡು ವಿಶಾಲನ್ನ. ಕ್ಯೂ ರಕ್ಷಿತ ಪನೊಂದುಲ್ಲೇರು. ಅನ್ನಂದು ಒಂಜೇ ಮುಂಕುಗೆ ಹೇಮಕ್ಕಗ್ಲ ರಕ್ಷಿತಕ್ಕಗ್ಲ ಅದಲ್ಲ ಕೊರ್ಲಿ ಟ್ರೋಫಿ ಕೊರ್ಲಿ. ಟ್ರೋಫಿ ಕೊರ್ಪುನಾರು ಇಜ್ಜೇರು ಅರ್ಪೋದಾಂಡೆ ಕಡು. ಸತೀಶ್ ಅಣ್ಣ ಓಕೆ ಬಾಯ್ ಗುಡ್ ನೈಟ್ ಪೂರ ಜನಕ್ಲ ಪನೊಂದುಲ್ಲೇರು. ಓಕೆ ಓಕೆ ಸತೀಶ್ ಅಣ್ಣ ಇತ್ತು ಬರ್ತು ಲೈವ್ಗೆ ಬರ್ತು ಸಪೋರ್ಟ್ ಮಾಡ್ತಾನೆ ಮಸ್ತ್ ಥ್ಯಾಂಕ್ಸ್. ಇರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್. ಗುಡ್ ಹೇಮಕ್ಕ ಪನೊಂದುಲ್ಲೇರು ವಿಶಾಲ್ ಅನ್ನೆ. ಹೇಮಕ್ಕ ಇರೆಗ್ಲ ಗುಡ್ಡು ಬಂಡೇರು ಅವೇ ವಿಶಾಲ್ ಅನ್ನೆ. ರಕ್ಷಿತಕ್ಕಾಗ್ಲ ಗುಡ್ಡು ಬಂಡೇರು ಬಕ್ಕೆ ಎಂಕ್ಲ ಗುಡ್ಡು ಬಂಡೇರು. ಹೇಮಕ್ಕ ಬೇತಕ್ಕೇನ್ಲೇ ಪನೊಂದುಲ್ಲೇರು. ಆರು ಕ್ವಶನ್ಗೆ ಏನಾರು ಜೆತ್ತೇರ ಅಂದಿಯೇ. ನಿದ್ರೆ ಬರ್ಪುನಿಕೆ ಚೂರು ಬೇಗ ಬೈದಾರ. ಯಾಕಡೆ ಬಾರಿ ಕ್ವಶನ್ ಇತ್ತು. ಯಾಕಡೆ ಬಾರಿ ಕ್ವಶನ್ ಇತ್ತುಂಡು ಹೇಮಕ್ಕ. ಇವ್ರು ಬರ್ನಾಗ ಚೂರು ಲೇಟ್ ಅಂಡ್ ಇರು ಯಾಕಡೆ ಬರ್ಪಡೋಣತ್ತೆ ಭಯಂಕರ ಕ್ವಶನ್ ಇತ್ತುಂಡು. ಕ್ವಶನ್ ಪಂಡು ಬಣ್ಣದು ಸ್ವರ ಬರ್ಪುಜಿ. ಕ್ವಶನ್ ಜಾಸ್ತಿ ಒಂಜಿ 2 ದಿನ ಹೊಡ್ದು ಕ್ವಶನ್ ಉಂಡತ್ತೆ. ಕ್ವಶನ್ ಭಯಂಕರ ಕ್ವಶನ್ ಆತ. ಇನ್ನೇನು ಚೂರು ಬ್ರಿಲಿಯಂಟ್ ಆಯ್ತೇರು ಜೋಕುಲು ಪೂರ. ಕೆಲವು ಜೋಕುಲು ಆನ್ಸರ್ ಕೊರಿಯೇರು ಇನಿ ಅಂತೆ ಕೋಡೆ ಉಂಡತ್ತೆ. ಏರ್ ಜೋಕುಲು ಆನ್ಸರ್ ಕೊಡ್ತೀರೋ ರಕ್ಷಿತಕ್ಕೆ ಉಳ್ಳೇರು. ಸರಿ ಯಾನ್ ಜೆಪ್ಪೆ ಎಲ್ಲ ಹೊಸ ಫನ್ನಿ ಕ್ವಶನ್ ಒಟ್ಟುಗೂ ಬರ್ಪೆ. ಬಾಯ್ ಟಾಟಾ ಗುಡ್ ನೈಟ್ ಪನೊಂದುಲ್ಲೇರು. ಓಕೆ ಓಕೆ ರಕ್ಷಿತಕ್ಕ ಎಲ್ಲ ಫನ್ನಿ ಕ್ವಶನ್ ಒಟ್ಟು ಮಲ್ತೊಂದು ಬಲೆ. ಬಾಯ್ ಗುಡ್ ನೈಟ್ ಇರೆಗ್ಲ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ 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 ಬಾಯ್. ಈತ್ ಬರ್ತು ಲೈವ್ಗೆ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ರಕ್ಷಿತಕ್ಕ ಬಾಯ್. ವಿಶಾಲನೆಲ್ಲ ಸೋಡಾ ಸರ್ಬತ್ ಬತ್ತುಂಡು. ಚಂದ್ರಾತಕ್ಕ ಥ್ಯಾಂಕ್ ಯು ಪನೊಂದುಲ್ಲೆ ಯಾರಲ್ಲ ಕೋರಿಗಡ ಪುಡ್ದೇರು. ಹೇಮಕ್ಕಕ್ಕೆ ಏನಂದುಲ್ಲೇರು. ಸತೀಶ್ ಅನ್ನೆ ಬೇಗ ಜೆಪ್ಪುನಿದಾನೆ ಪನೊಂದುಲ್ಲೇರು. ಆರ್ ಕೆಲವು ಪೊಡ್ತಾಂಡಿ ಬತ್ತದು. ಬೇಗ ಬೈದೇರಿ
ಎಂಕುಲು ಆರ್ನ ಒನಸ ಆತುಜಿಗೆ ಮಕ್ಕ ಅಂಚ ರೀತಿ ಒನಸ್ ಮಲ್ತದ ಬೇಗ ಜೆಪ್ಪುನಿಗೆ ಯಾರ ಅಕ್ಕನಿಲ್ಲ ಆರು ಲೈವ್ ಸ್ಟಾರ್ಟ್ ಅನ್ನು ಬೈದಿರ ಆರ್ಲ ನಾಗೇಶನ್ ಬೈದ ಒಟ್ಟೊಟ್ಟು ಒಂದಂತೆ ಹೆಚ್ಚು ಕಮ್ಮಿ ಫಸ್ಟ್ ನಾಗೇಶನ್ನ ಬರ್ತೀನಿ ಅದಕ್ಕೆ ಆರು ಬರ್ತೀನಿ. ಓಕೆ ಬೇಗ ಎಲ್ಲ ಪೆರಡೆ ಲಕ್ಕುನಗ ಈರು ಲಕ್ಕೊಂದು ಕೇನರೆ ಉಂಡತ್ತ ಪನಂದುಲ್ಲೆರ್ ಅಂದ್ ಎಲ್ಲ ಸತೀಶಣ್ಣಗ್ ಬೇಲೆ ಉಂಡು ಬೇಗ ಎಲ್ಲ ಪೆರಡೆ ಲಕ್ಕನಾಗ ಅರ್ಲ ಲಕ್ಕೊಂದು ಪೋದು ಪೆರಡೆಡ ಕೇನೋಡು ಕೇನ್ಬೆ ಬಂಡೆರತ್ತೆ ಚಂದ್ರಾತಿ ಅಕ್ಕ ಥ್ಯಾಂಕ್ ಯು. ಅಣ್ಣ ಯಾನ್ಲ ಲೈವ್ ಎಂಡ್ ಮಲ್ಪುನು ಮಾತೆರೆಗ್ಲ ಟ್ಯಾಂಕ್ಸ್ ಲೈವ್ ಬತ್ತು ಎಂಕ್ಲ ಲೈವ್ ಬತ್ತು ಸಪೋರ್ಟ್ ಮಲ್ತಿನ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ ಯು. ಬಾಯ್ ಮಾತೆರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಎಲ್ಲ ತಿಕ್ಕಗ ಬಾಯ್ ಮಾತೆರೆಗ್ಲ ಟಾಟಾ ಬಾಯ್ ಬಾಯ್ ಮಾತೆರೆಗ್ಲ ಶುಭರಾತ್ರಿ. ಸಪೋರ್ಟ್ ಮಲ್ತನಿಕ್ಲಿ ಮಾತೆರೆಗ್ಲ ಥ್ಯಾಂಕ್ಸ್ ಮಾತೆರೆಗ್ಲ ಶುಭರಾತ್ರಿ ಗುಡ್ ನೈಟ್. ಓಕೆ ಟಾಟಾ. ಓಕೆ ಓಕೆ ಹೇಮಕ್ಕ ಓಕೆ ಗುಡ್ ನೈಟ್ ಬಾಯ್ ಪನಂದುಲ್ಲೆ ಸರೋಜ ಅಕ್ಕ ಗುಡ್ ನೈಟ್ ಸತೀಶ್ ಅಣ್ಣ ಪನಂದುಲ್ಲೆ ಚಂದ್ರಾವತಿ ಅಕ್ಕಲ ಗುಡ್ ನೈಟ್ ಪಂಡೇರು ಓಕೆ ಓಕೆ ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಈತ್ ಪೂರ್ತು ಲೈವ್ ಬತ್ತು ಸಪೋರ್ಟ್ ಮಲ್ತನೆಗ್ಲ ಮಾತೆರೆಗ್ಲ ಬಾಯ್ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್. ಓಕೆ ಅಣ್ಣ ಬಾಯ್ ಟಾಟಾ ಗುಡ್ ನೈಟ್ ಪನ್ನಂದ್ರ ವಿಶಾಲಣ್ಣ ಇರೆಗ್ಲ ಗುಡ್ ನೈಟ್ ಬಾಯ್ ಬಾಯ್ ಟಾಟಾ ಮಾತೆರೆಗ್ಲ ಗುಡ್ ನೈಟ್ ಮಾತೆರೆಗ್ಲ ಶಿವರಾತ್ರಿ ಬಾಯ್ ಬಾಯ್. ಕಟ್ ಮಲ್ಪಂಡೆ 8 ಜನ ಅಲ್ಲ.